ओम भगवते वासुदेवाय। ॐ ॐ नमो नमो भगवते वासुदेवाय। वासुदेवाय। ओम भगवते वासुदेवाय। ॐ ॐ नमो नमो भगवते भगवते वासुदेवाय। वासुदेवाय। ओम नमो भगवते वासुदेवाय। ॐ ॐ नमो नमो भगवते भगवते वासुदेवाय। वासुदेवाय। नारायण नमस्कृत्य नारायणं नारायणं नमस्कृत्य नमस्कृत्य नरं चैव नरोत्तमं नरं नरं चैव नरोत्तमम् नरोत्तमम् देवीं सरस्वतीं व्यासं देवीं देवीं सरस्वतीं सरस्वतीं व्यासं व्यासम् ततो जयमुदीरये। ततो जयामुदीरये। जयमुदीरये। नष्टप्रायेषु नष्टप्रायेषु भद्रेषु भद्रेषु नित्यं भागवत सेवया नित्यं नित्यं भगवतो भागवतसेवया। सेवया। भगवते तमश्लोके भगवते भगवती उत्तमश्लोके उत्तमश्लोके भक्तिर्भवति नैष्टिकी भवति भक्तिर्भवति नैष्ठिके। नैष्ठिके। हरे कृष्ण प्रभुजी। हरे कृष्ण प्रभुजी। हरे कृष्ण वे हरे कृष्ण ಮಾತ್ರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣಂಚದ ನಮ್ಮ ಇನಿತ್ತ ಕ್ಲಾಸಡ್ ಪಣ ಭಾಗವತಂದ ಆಧಾರದ ಮಿತ್ತೆ ನಮ್ಮ ಇನಿ ಚರ್ಚೆ ಮನ್ಪುಗಂಚದ ಮಾತಿರೆಗ್ಲ ಗೊತ್ತುಂಡು ಭಾಗವತಂದ ಲಾಸ್ಟ್ ಶ್ಲೋಕ ಅದೇ ಅವು ಜಾಸ್ತಿ ಅದು ಒತ್ತು ಕೊರ್ಪುನ ಈಗ ಪಂಡ ಸಂಕೀರ್ತನೆ ಅದೇ ಮಂಚದ ನಮ್ಮ ಅಷ್ಟಾದಶ ಪುರಾಣಕ್ಕೇನ್ ಬಾ ಅದೇ ಅಷ್ಟಾದಶ ಪುರಾಣಲೆಡ್ ಸರ್ವಶ್ರೇಷ್ಠವಾಯಿನ ಪಂಡ ಶ್ರೀಮದ್ ಭಾಗವತಂ ಅಂಚದ ಈ ಭಾಗವತಂ ಪಣ ಒಂದು ಪೂರ ಸಮರೈಸ್ ಮಂದಿರ ಐತ ನಮ್ಮ ಪದ್ರಾಡ್ನೆ ಸ್ಕಂದ ತುಂಡ ತುಲೆ ಮುಲ್ಪ ಓಪನ್ ಮನ್ಪೆ ಪದ್ರಾಡ್ನೆ ಸ್ಕಂದದ ಲಾಸ್ಟ್ ಅಧ್ಯಾಯ ಲಾಸ್ಟ್ ಚಾಪ್ಟರ್ ಲಾಸ್ಟ್ ಶ್ಲೋಕ ಅವು ನಮಕ್ ತೆರಿಪಾವನ್ನೇ ಪಂಡ ದೇವರ್ನ ನಾಮ ಸಂಕೀರ್ತನದ ಮಹಿಮೆ ಭಾರಿ ಒತ್ತು ಕೊರದು ಪನ್ಪುಣವೆ ಸಂಕೀರ್ತನೆ ಅಂಚದಿನಿ ರಥಯಾತ್ರೆದ ಟೈಮ್ ಉಡ್ಲಗೆ ಈ ಸ್ಕಂದ ಪುರಾಣ ಪನ್ಪುಂಡು ನಮೈತೆ ತುಯರುಲ್ಲ ಆ ಶ್ಲೋಕಲ ಏನೇನು ಮಾತೆಲ್ಲ ಪನ್ಪಾಗವೆ ಪಂಡ ನಮ್ಮ ರಥನೊಯ್ಪುನಗ ಸಂಕೀರ್ತನೆ ಮಂತಂಡ ಭಜನೆ ಮಂತಂಡ ಅದೇ ಹರೇ ಕೃಷ್ಣ ಮಹಾಮಂತ್ರ ಪಂಡ ದೇವತೆ ನಕಲ ನಮನ್ ತೂದು ನಮ್ಮ ಗುಣಗಾನ ಮಂತರಿ ಸಾಮಾನ್ಯ ಜನಕ್ಲು ಬಿಡ್ಲೆ ದೇವತೆ ನಕಲ್ನ ದೃಷ್ಟಿ ಆಪಣಿಗೆ ನಮ್ಮ ಮಿತ್ತು ಆತು ಪೊರ್ಲುಡು ಸ್ಕಂದ ಪುರಾಣ ತೆರಿಪಾದು ಕೊರ್ಪುಣದು ಅಂಚದ ಇದನ್ನ ನಮ್ಮ ತೆರಿಯೋಡ ఆయన ಅಂಚದ ಪಂಡ ಈ ಸಂಕೀರ್ತನೆ ವಿಶೇಷವಾದ ಕಲಿಯುಗ ಸಂಕೀರ್ತನೆದ ಮಹತ್ವನ್ ಪನ್ಪೇರ್ ದಾಯ ಪಂಡ ಇತೆ ಒಂದೊಂದು ಯುಗಕ್ಕೆ ಒಂದೊಂದು ಧರ್ಮ ಉಂಟು ಅದೇ ಪ್ರತ್ಯೇಕ ಧ್ಯಾಯತೋ ವಿಷ್ಣು ಸತ್ಯಯುಗಟ್ಟು ಭಗವಂತ ವಿಷ್ಣುನ ಧ್ಯಾನ ಮಂತದು ಭಗವಂತನ ಪ್ರಾಪ್ತಿ ಮಂತ್ರ ಅಂದಿತ್ತನು ತ್ರೇತಾಯಾಮ್ ಯಜತೋ ಮಕೈ ತ್ರೇತಾಯುಗಟ್ಟು ಯಜ್ಞ ಯಾಗ ಮಂತದು ದೇವರೇನ್ ಪ್ರಾಪ್ತಿ ಮಂತ್ರ ಅಂದಿತ್ತನು ಅಂಡ ದ್ವಾಪರ ಯುಗಟ್ಟು ದ್ವಾಪರೇ ಪರಿಚರ್ಯಾಯಾಮ್ ಮೂರ್ತಿ ಪೂಜೆ ಮಂತದು ದೇವರೇನ್ ಪ್ರಾಪ್ತಿ ಮಂತ್ರ ಅಂದಿತ್ತು ಅಂಡ ಕಲೌತದ್ ಹರಿ ಕೀರ್ತನ ಕಲಿಯುಗಡು ನಮ್ಮ ದೇವರೇನ್ ಎಂಚ ಪ್ರಾಪ್ತಿ ಮಂತೊಲಿಗೆ ಸಂಕೀರ್ತನೆ ಅದೇ ಅದೇ ಭಾಗವತ ಲಾಸ್ಟ್ ಶ್ಲೋಕ ಅದೇ ಮಾತೆರೆಗ್ಲ ಗೊತ್ತು ಬೋಡವೆ ತುಲೆ ಮಾತೆಲ್ಲ ಪಂಡಿತ್ತೆ ನೀಕು ದುಂಬುದ ಕ್ಲಾಸ್ ಅಲ್ಲ ನಿಕ್ಲೆಗ್ ಓ ಶ್ಲೋಕ ಗೊತ್ತಿಜ್ಜಿಂಡಲ್ಲ ಫಸ್ಟ್ ಶ್ಲೋಕಲ ಲಾಸ್ಟ್ ಶ್ಲೋಕಲ ರಡ್ಡು ಶ್ಲೋಕನ ಕಲ್ತದಿಲ್ಲ ಅವೇ ಈ ಫಸ್ಟ್ ಶ್ಲೋಕ ಹೆಡ್ಲೈನ್ ಇಡೀ ಭಾಗವತದ ಹೆಡ್ಲೈನ್ ಅವು ಅದೇ ಇದೆ
ಟಿವಿಡ್ ವಾರ್ತೆಗೆ ಏನ್ ಮತ್ತೆ ಮುಖ್ಯಾಂಶಗಳು ಅದೇ ಹೆಡ್ಲೈನ್ ಬರ್ಪುಣತೆ ಹೆಡ್ಲೈನ್ ತೂಂಡ ವಿಷಯ ಇಂಚಿನ ಅಂತ ಗೊತ್ತಾಪುಣ ನಮಕ್ ಅಂಚದ್ ಆ ಫಸ್ಟ್ ಶ್ಲೋಕ ಜನ್ಮಾದ್ಯಸ್ಯ ಅವೆಲ್ಲ ಮಾತೆಲ್ಲ ಕಲ್ತದಿಯೋಡು ಬೊಕ್ಕ ಈ ಲಾಸ್ಟ್ ಶ್ಲೋಕ ಅವೇ ಪಂಡ ಈ ಲಾಸ್ಟ್ ಶ್ಲೋಕ ತುಲೇತ್ ಪೊರ್ಲುದ ಶ್ಲೋಕ ಪಂಡ ಒಂಜಿನೇ ಶ್ಲೋಕ 18,000ನೇ ಶ್ಲೋಕ ಅವೇ ಇಡೆಗೆ ಭಾಗವತಂ ಎಂಡಾಪುನ್ ಅಂಚೆ ದಾದ ಪನ್ಪಿರಿ ಶ್ಲೋಕ ತುಲೆ ನಾಮ ಸಂಕೀರ್ತನಂ ಸರ್ವ ಪಾಪನಾಶನಂ ಪ್ರಣಮೋ ದುಃಖ ಶಮನಸ್ ತಂ ನಮಾಮಿ ಹರಿಂ ಪರಂ. ನಾಮ ಸಂಕೀರ್ತನಂ ಯಸ್ಯ ಏರೆ ಭಗವಂತನ ನಾಮ ಸಂಕೀರ್ತನೆ ಮನ್ಪರಿಗೆ ಸರ್ವ ಪಾಪ ಪ್ರಣಾಶನ ಮಕ್ಕಳ ಪೂರ ಪಾಪಲ ನಾಶ ಆಪುಣಿಗೆ ಅವೇ ಸ್ಪಷ್ಟವಾದ ಪನ್ಪೇರು ಅದೇ ಪಾಪನಾಶ ಆಪುಣ ಪಂತಿಜರು ಸರ್ವ ಪಾಪ ಪ್ರಣಾಶನಂ ಅವೇ ಪೂರ ಪಾಪ ನಾಶ ಆಪುಣಿಗೆ ಬೊಕ್ಕ ಆತೆ ಅತ್ತಿಗೆ ಅದೇ ಪಾಪ ನಾಶ ಆಪುಣ ಅತ್ತಿಗೆ ಪ್ರಣಮೋ ದುಃಖ ಶಮನಸ್ ಅದೇ ದುಃಖ ಶಮನಂ ದುಃಖ ಅದೇ ದುಃಖ ಪ್ರಣಮ ಮಿಸರಿ ಅದೇ ಭೌತಿಕ ಜಗತ್ತು ದುಃಖದ ಲೋಕ ಅದೇ ಮಾತೆಲ್ಲ ದುಃಖನೇ ಅನುಭವಿಸ ಅಂಚೆ ದಾಖಲ ದುಃಖಲ ದೂರ ಆಪುಣಿಗೆ ದುಃಖ ನಾಶ ಆಪುಣ್ ಶಮನಸ್ ದುಃಖ ಶಮನ ಆಪುಂಡು ಅಂಚಿನ ಭಗವಂತಗ ಯಾನಿಯನ್ನ ಗೌರವಪೂರ್ವಕ ಪ್ರಣಾಮಂ ಸಲ್ಲಿಸವೆ ಅವೇ ಪುಣ ದೇವರನ ನಾಮ ಸಂಕೀರ್ತನೆಗೆ ಆತ ಮಹಿಮೆ ಅದೇ ಭಾಗವತ ತೆರಿಪಾಂಡು ಈ ವಿಷಯ ನಂಚದ ನಮ್ಮ ರತನ ಒಯ್ಪನಾಗ ಸಂಕೀರ್ತನೆ ಮನ್ಪೋಡು ಅವೇ ದೇವರನ ನಾಮಸ್ಮರಣೆ ಮನ್ಪೋಡು ಅದೇ ರತನ ಅಂಚ ಒಯ್ಪೋಡಿಗೆ ಪಣ ಏತ್ತು ತುಲಿ ಇನ್ನು ನಮ್ಮ ಕಲ್ಪ ಈ ವಿಷಯಡ್ ಅಂಚದ ಪಣ ಈ ಪುರಾಣಲು ಅದೇ ಪುರಾಣ ಪಂಡ ಅದೇ ವೇದದ ಪಾತೆರನು ತೆರಿಪಾದು ಕೊರ್ಪುನ ಪುರಾಣ ಅಂಚ ನಮ್ಮ ಕೋಡೆ ಚರ್ಚೆ ಮಂದ ಅದೇ ಒಯ್ತ ಬಗ್ಗೆ ಮತ್ತ ಸ್ಕಂದ ಪುರಾಣದ ಬಗ್ಗೆ ತುಯ್ಯ ಐತಿ ಇಂಚಿನ ರಥ ಒಯ್ಪುನ ಮಹಿಮೆನು ಪಣ ಮೈನಾದ್ ಪಣ ಜಗನ್ನಾಥ್ ಪುರಿದ ಕ್ಷೇತ್ರ ಮಹಾತ್ಮೆನು ಮಸ್ತ್ ಡಿಟೇಲ್ ಆದ ಎಕ್ಸ್ಪ್ಲೈನ್ ಮನ್ಪುನ ಪಂಡ ಸ್ಕಂದ ಪುರಾಣ ಪಂಡ 41 ಅಧ್ಯಾಯ ಆತು ವಿಸ್ತಾರವಾದ ಪ್ರತಿಯೊಂದು ಕತೆ ನಾಡಕ ಪಂಡ ಕೊರ್ಪುನ ಐದು ಬೊಕ್ಕ ನಾರದ ಪುರಾಣ ಬ್ರಹ್ಮ ಪುರಾಣವೇ ಅವೆಲ್ಲ ನಮ್ಮ ತೂದಿ ತಕೋಡೆ ಐತ ಬಗ್ಗೆಲ್ಲ ಅಂತ ಚರ್ಚೆ ಮಂತ ಐದು ಬೊಕ್ಕ ನಾರದ ಪುರಾಣ ಉಂಡು ಪದ್ಮ ಪುರಾಣ ಉಂಡು ಅಂಚನ ವಿಷ್ಣು ಪುರಾಣ ಎಲ್ಲ ಪಂಪೇರು ಅವೇ ಅಂಚನ ಮೈಮೇನ್ ಜಗನ್ನಾಥ್ ಪುರಿದ ಅಂಚೆ ನಮ್ಮ ಇನಿ ತೂಕ ಒಯ್ತ ಬಗ್ಗೆ ಪಂಡ ಈ ಕೂರ್ಮ ಪುರಾಣದ ದಾದ ಪಂತೇರು ಪಂಡ ಈ ರತನ ಒಯ್ಪುನೇತ ಮಹಿಮೆದ ಬಗ್ಗೆ ಅಂಚೆನೆ ಭವಿಷ್ಯ ಪುರಾಣ ಅದೇ ಪಂಡ ಭವಿಷ್ಯದ ಬಗ್ಗೆ ಪನ್ಪುನ ಪುರಾಣ ಭವಿಷ್ಯ ಪುರಾಣ ಪಂಡ ಇದೆ ನಮ್ಮೂರಲ್ನ ತುಯ್ಯ ಈ ಮ್ಲೇಚ್ಛ ಮತ್ತೆ ಪಣ ಅಸ್ಪಷ್ಟವಾಯಿನ ನಡತೆ ಇತ್ತು ನಕ್ಲ ಮ್ಲೇಚ್ಛೇರ್ ಅಂತ ಪಂಪೇರು ಅಂಚದ ಐಟು ಅವೇ ಆ ಧರ್ಮನ ಏರು ಸ್ಪ್ರೆಡ್ ಮನ್ಪೇರು ಅಂತ ಅದೇ ಭವಿಷ್ಯ ಪುರಾಣಡು ಪಂತೇರು ನಮ್ಮೂರಂತೂ ಭಯದ ಕ್ಲಾಸ್ ಡ್ಯಾಮ್ ಪಂಡಿತ್ತೆ ಆ ಜನ ಏರುಂಟು ಅದೇ ಪುದರ ಅಡಕ ತುಯ್ಯ ನಮ್ಮ ಅಂಚದ ಇತ್ತೆ ಆ ಭವಿಷ್ಯ ಪುರಾಣ ದಾದ ಪನ್ಪುಣ್ ಪಂಡ ಕಲಿಯುಗದ ಪಂಡ ಪ್ರಭಾವನ್ ಕಲಿಯುಗ ಉಂಡತೆ ಭಾರಿ ನನ್ನ ದಿನ ಪೊಯ್ಲೆಕ್ಕನೆ ಕಲಿಯುಗ ಭಯಂಕರ ಒಂದು ಪೂಪುಣ್ ಭಯಂಕರ ಪಂಡ ಭಾರಿ ಕಷ್ಟ ಆಪುಣಿಗೆ ಜನಕ್ಲೆ ಬದುಕುನೇ ಅದೇ ಅಂಚದ ಕೆಲವರು ಸೂಸೈಡ್ ಮನ್ಪೇರು ಇಂಚಿನ ಮನ್ಪೇರು ಅದೇ ಕಾಲ ಭಯಂಕರ ಒಂದು ಭಾಗವತನೇ ಪನ್ಪುಣು ಬೇತೆವೆಲ್ಲ ಬುರ್ಚಿ ಭಾಗವತದ ಉಂಡತೆ 12ನೇ ಸ್ಕಂದ 2ನೇ ಅಧ್ಯಾಯ ಸ್ಟಾರ್ಟಿಂಗ್ ಉಂಟು ಅವೇ ಬಂಡ ತೋಜಾವೆ ಅದೇ ನಮಗೂ ಭಾಗವತದ ಪೂರ ವಿಷಯ ಉಂಡು ಅದೇ ಇಜ್ಜನ್ನ ಬಂಡ ಇತ್ತೇನೆ ಮುಲ್ಪನೆ ತೋಜಾವೆ ಸುಮಾರು ಅದೇ ಓದು ನಕ್ಲು ಓದೋಲಿ ಅವೇ ಮುಲ್ಪ ಸಿಂಪ್ಟಮ್ಸ್ ಆಫ್ ಕಲಿಯುಗ ಅವೇ ಮುಲ್ಪ ಪನ್ಪೇರು ಅದೇ ಕಲಿಯುಗದ ಅವಸ್ಥೆಯನ್ನು ಪೂರ ಪನ್ಪೇರು ದಿನ ಪೊಯ್ಲೆಕ್ಕನೆಗೆ ಧರ್ಮ ಸತ್ಯ ಶುದ್ಧತೆ ತಾಳ್ಮೆ ಕೃಪೆ ಆಯುಷ್ಯ ದೈಹಿಕ ಶಕ್ತಿ ಪಂಡ ಮೆಮರಿ ಪವರ್ ಡಿಮ್ನಿಶ್ ಅದೇ ದಿನ ಪೊಯ್ಲೆಕ್ಕನೆ ಕಮ್ಮಿ ಆವದೆ ಪೂಪನಿಗೆ ಪವರ್ಫುಲ್ ಇನ್ಫ್ಲೂಯೆನ್ಸ್ ಆಫ್ ದ ಏಜ್ ಆಫ್ ಕಲಿ ಅದೇ ಕಲಿಯುಗ ಬಾರಿ ಅದು ಸುಲಭ ಜಂಚದ ಈ ಪುರಾಣದ ಪನ್ಪೇರು ಭವಿಷ್ಯ ಪುರಾಣ ಈ ವಿಷಯ ಎದುರಿಸವನ ಅತು ಸುಲಭ ಇಜ್ಜಿನ್
ಅಣ್ಣ ರಥಯಾತ್ರೆ ನೆಟ್ಟು ಮಾತ ನಮ್ಮ ಭಗವಂತನ ನಾಮ ಸಂಕೀರ್ತನ ಐತ ಮಹಾತ್ಮೇನ್ ಮಾತ ಐಟದಾದ ಪನ್ಪೇರು ಭಾರಿ ಪೊಲ್ಲುಡ್ ತೆರಿಪಾವನ್ ಪೋಪೇರು ಅಂಚದ ಈ ಪುರಾಣಲು ಪುರ ನಮಕ್ ದೇವರ್ನ ಸತ್ಯನ ತೆರಿಪಾವನ್ ಅವೇ ಶಾಸ್ತ್ರ ದಾಯಪಂಡ ಇತ ಕೆಲವರಿಗಾವು ಈ ದಾಯ ಶಾಸ್ತ್ರ ನಮ್ಮ ಪ್ರಮಾಣವಾದ ಗೆತ್ತು ನೋಡು ಇತ ಕೆಲವರು ಪನ್ವೇರತೆ ಹೆಚ್ಚಿನಕ್ಲು ವಾದ ಮನ್ಪುಂಡು ಅಂಚದಾಯ ಪನ್ಪಾರು ಅದೇ ಕೆಲವರು ಶಾಸ್ತ್ರನ ಬಿಲಿ ಮನ್ಪುಜಾರ ಅಕ್ಲ ವಿಷಯ ಬಿಡ್ಲೆ ಅಕ್ಲೆಗೆ ದಾಲ ತಿಕ್ಕುಜಿ ಏರ್ ಶಾಸ್ತ್ರನ ನೆಗ್ಲೆಕ್ಟ್ ಮನ್ಪೇರು ಉಂಡತೆ ಕೃಷ್ಣನೇ ಭಗವದ್ಗೀತಾಡ್ ಪನ್ಪೇರಿ ಅಮಾತೆರೆಗ್ಲ ತೋಜವೆ ತುಲೆ ಪಂಡ ಆಸುರಿ ಗುಣತ್ ಅಕ್ಲಿಗೆ ಶಾಸ್ತ್ರಗ್ ರೆಸ್ಪೆಕ್ಟ್ ಕೊರ್ಪುಜರ್ ಶಾಸ್ತ್ರದ ನಿಯಮನ ಬಿಡ್ಪೇರು ಅಕ್ಲ ಅಸುರೇರೊಂದು ಶಾಸ್ತ್ರ ಪನ್ಪುನ್ ತುಲೆ ಭಗವಂತ ಪನ್ಪುನೆ ಯಾನ್ ಓದ್ವೆ ಶ್ಲೋಕ ಬೊಕ್ಕ ಇದನ್ ತೂಕ ಅದೇ ಕೆಲವರಿಗೆ ಆವು ಈತ್ ದಾಯ ಇದೇ ಆಚಾರ್ಯ ಇರ್ಲ ತುಲೆ ಪಂಡ ನಮ್ಮ ಸಂಪ್ರದಾಯ ಪಂಡದು ಕೊರ್ಪು ನಮಕ್ ಇದೇ ಪ್ರಚಾರ ಮನ್ಪರುಂಡು ಅಕ್ಲು ಶಾಸ್ತ್ರ ಇತ್ತನೇನೆ ಪಂಡ ಮಾತೆರೆಗ್ಲ ಅರ್ಥ ಆಪುನ ರೀತಿಡ್ ಪಂಡದು ಕೊರೋಟಿಗೆ ಅದೇ ఆయన ఆచార్యర్నకల నమక్ పంతారు శాస్త్ರದ ಪಿದೈ ಪಾತರ ಬಲ್ಲಿ ಅದೇ ಪಂಡ ಶಾಸ್ತ್ರದ ಪಿದೈ ಪಾತ್ರನ ಪುರ ಸುಳ್ಳು ಅದೇ ಶಾಸ್ತ್ರ ಪನ್ಪುನನೆ ಸತ್ಯ ಸತ್ಯ ತೆರಿಯೊಂಡ ನಮಕ್ ಶಾಸ್ತ್ರ ಬೋಡು ಅದೇ ಬೊಕ್ಕ ಈ ಜಗತ್ತಡು ಭಗವಂತನೇ ಸತ್ಯ ಭಗವಂತನ ವಾಣಿಯೇ ಸತ್ಯ ಅಂಚದ ಭಗವಂತನೇ ಗೀತಾಡ್ ಪನ್ಪೇರು ಯಾ ಶಾಸ್ತ್ರ ವಿಧಿಂ ಉತ್ಸೃಜ್ಯ ವರ್ತತೆ ಕಾಮಕಾರತ ನ ಸ ಸಿದ್ಧಿಂ ಅವಾಪ್ನೋತಿ ನ ಸುಖಾಂ ನ ಪರಂ ಗತಿಂ ಅದೇ he who discard the scriptural injunctions and act according to his whims attains neither perfection nor happiness nor the supreme destination. ಬಾರಿ ಕ್ಲಿಯರ್ ಆದ್ ಪಂತೇರವೆ ಇರೋ ಶಾಸ್ತ್ರನ ಉತ್ಸೃಜ್ಯ ಪಂಡ ಬುರ್ದು ಬಿಡ್ತೇರು ತ್ಯಾಗ ಮಂದೇರು ಶಾಸ್ತ್ರ ಮತ್ತೆ ಬಿಡ್ಸದೆ ಎಂಗ್ಲ ಮನಸ್ಸು ಎಂಕ್ಲೆಗೆ ಇಷ್ಟ ಬರ್ಪ ನಾವು ಭಕ್ತಿ ಇರ್ತವೆ ಇರೋ ಶಾಸ್ತ್ರಗ ಮಹತ್ವ ಕೊರ್ಪುಜಾರ ಅಕ್ಲ ಮನಸ್ಸಿಗೆ ಬತ್ಲೆಕ್ ಅವು ಭಕ್ತಿ ಇರ್ತಾವ ಒಂಜಿ ಗೌಜಿ ಗಮ್ಮತ್ತಿಗೆ ಬ್ರಹ್ಮಯಾಮಲ ತಂತ್ರ ಸ್ಪಷ್ಟವಾದ ಪನ್ಪುಣ್ ಅವು ಗೌಜಿ ಗಮ್ಮತ್ ಮಂತ್ಲೇಕ ಒಂಜಿ ಪಾರ್ಟಿ ಮಂತ್ಲೇಕ ಅವೇ ಅಂಚದ ಐನ್ ಬುಡ್ನಕ್ಲೆಗ ಜೀವನಡ್ ಪರಿಪೂರ್ಣತೆಲ ತಿಕ್ಕುಜಿಗೆ ನಸ ಸಿದ್ಧಿಂ ಅವಾಪ್ನೋತಿ ಸಿದ್ಧಿಂ ಪಂಡ ಪರಿಪೂರ್ಣತೆ ಪರ್ಫೆಕ್ಷನ್ ಅವು ತಿಕ್ಕುಜಿಗೆ ನ ಸುಖಂ ಸುಖಲ ಇಜ್ಜಿ ಅವೇ ಫಸ್ಟ್ ಒಂದು ಮಜಾ ಇದೆ ಗ್ರಾಮ್ಯ ಕಥೆ ಮತ್ತೆ ಕೇನಾಗ ಪಿದೈಡ್ ಅದೇ ಬಾರಿ ಬಾರಿ ಮಜಾ ಆಪುಂಡು ಒಂತ ಟೈಮ್ ಮಾತ್ರ ಬೊಕ್ಕಾಕ್ಲಿಗೆ ಭಕ್ತಿದ ಟೇಸ್ಟ್ ಪೋಪುಂಡು ಅವೇ ಅವು ಧರ್ಮ ಪಂಡ ಈ ಕಲಿಯುಗಡ್ ಧರ್ಮ ತೆರಿನಕ್ಲೆ ಇಜ್ಜೇರು ಭಾರಿ ಕಷ್ಟ ಇದೇನು ಪಂಡ ಮಹಾಭಾರತಡ್ ವನಪರ್ವಡ್ ಯುಧಿಷ್ಠಿರ ಮಹಾರಾಜರಿಗೆ ಮಾರ್ಕಂಡೇಯ ಋಷಿ ಪನೊಂದು ಪೋಪೇರು ಕಲಿಯುಗಡ್ ಇಂಚಿನ ಆಪುಂಡು ಕಲಿಯುಗಡ್ ಪೂರ ಅಧಾರ್ಮಿಕರೆ ಅದೇ ಧರ್ಮದ ಜ್ಞಾನ ಎರೆಗ್ಲ ಇಜ್ಜಿಗೆ ಅಣ್ಣ ಧರ್ಮನ ತಿರಿದ ಆಚರಣೆ ಮನ್ಪೇರು ಅಕ್ಲೆಗೆ ನಿಜವಾಯಿನ ಸುಖ ಪ್ರಾಪ್ತಿ ಆಪುಂಡು ಅಂತ ಪನ್ಪೇರು ಅವೇ ಆತ ರಹಸ್ಯವಾಯಿನ ಶಾಸ್ತ್ರ ಇದನ್ ಪಂತೇರು ಅಂಚದ ಅಕ್ಲೆಗೆ ಸುಖಲ ತಿಕ್ಕುಜಿ ಅಕ್ಲೆ ದೇವರ ನಾಡೆಲ್ಲ ಪೂಪುಜರು ಅವೇ ನಾರ್ ದ ಸುಪ್ರೀಂ ಡೆಸ್ಟಿನೇಷನ್ ಐಕ್ ನಮ್ಮ ದಾದ ಮನ್ಪುಡಪ್ಪ ಅದೇ ಐನ್ ಕೃಷ್ಣ ನಮ್ಮ ದಾದ ಮನ್ಪುಡಿತ ಅರ್ಜುನನ ಮುಖಾಂತರ ದೇವರ್ ನಮಕ್ ಪನ್ಪುಡ ಅಂಚ ನಮ್ಮ ಇದೇ ತುಲೆ ಮುಲ್ಪ ಏರೇನ್ ನಂಬಲ್ಲ ನಮ್ಮ ಮೋಸ ಪೊಪ್ಪ ಈ ಕಲಿಯುಗಡ್ ಏರೆಲ್ಲ ನಂಬುಲಕ್ಕೆ ಇಜ್ಜ ಅದೇ ಭಾರಿ ಭಂಗ ಅದೇ ಅಂಚದ ಪ್ರಭುಪಾದ್ ನಮಕ್ ಅವೇನೆ ಪನ್ಪೇರು ಅಂಚದ ಈ ಭೌತಿಕ ಜಗತ್ ನಮ್ಮ ಇಚ್ಛೆಗೆ ನಡಪನತ್ತವು ದೇವರ್ನ ಇಚ್ಛೆ ನಮ್ಮ ಓಲ ಮುಲ್ಪ ನಡಪುಜಿ ದೇವರ್ನ ನಿಯಮನೇ ನಡಪನೆ ಅಂಚ ದೇವರ ದಾದ ಪನ್ಪುರ ಐನ್ ಕೇಳ್ನೆ ಅಂದ್ರೆ ಪ್ರಭುಪಾದ್ ನಮಕ್ ಪ್ರತಿ ಲೆಕ್ಚರ್ಡ್ ಆರ್ನ ಭಾವ ಅರ್ಥಡು ಬಾರಿ ಒತ್ತು ಕೊಡ್ದು ಪನ್ಪೇರು ಅವ್ರ ಪ್ರತಿಯೊಂದು ವಿಷಯ ಪನ್ನಗಲ ತುಲೆ ನಮ್ಮ ಆಚಾರ್ಯರು ಇಸ್ಕಾನ್ ಸಂಸ್ಥೆದ ಆಚಾರ್ಯರಾಯನ ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದ ಅವ್ರ ಇಂಚಿನ ಪಾತ್ರನ ತುಲೆ ಶಾಸ್ತ್ರ ಬುಡ್ದು ಪಾತಿರ್ಜೇರು ಅದೇ ಆಚಾರ್ಯರೇನು ಸಂಪ್ರದಾಯನ ಬುಡ್ದು ಅವ್ರ ಪಾತಿರ್ನ ಇಚ್ಚೇರು ತುಲೆ ಒಂಜಿ ಪ್ರಾಮಾಣಿಕವಾಯಿನ ಗುರುಗೆ ಅಂಚದ ಅಂಚಿನ ಗುರು ತಿಕ್ಕಿದೇರು ನಮ್ಮ ಮಸ್ತ್ ಭಾಗ್ಯವಂತರು ಅಂಚ ನಮ್ಮ ಉದ್ಧಾರ 100%. ಅದೇ ಅಂಚ ಪನೊಂದು ಇಜ್ಜೇರು ಅದೇ ದೇವರ ಪನ್ನೇನ್ ಕೇಳಲೆ ಪನೊಂದುಲ್ಲೇರು ಅದೇ ನಮಕ್ ದೇವರ ಪನ್ನೇನ್ ಕೇಳಲೆ ನಿಕ್ಲು ಉದ್ಧಾರ ಆಪಾರ ಅದೇ ಅಂಚದ ನೆಟ್ಟು ನಮ್ಮ ಅರ್ಥವಂತು ನೋಡು ಅಂಚದ ಕೃಷ್ಣಲ ಅರ್ಜುನ ಪನ್ಪೇರು ತಸ್ಮಾ ಶಾಸ್ತ್ರಂ ಪ್ರಮಾಣಂ ತೇ ಕಾರ್ಯ ಅಕಾರ್ಯ ವ್ಯವಸ್ಥಿತೌ ಜ್ಞಾತ್ವಾ ಶಾಸ್ತ್ರ ವಿಧಾನೋಕ್ತಂ ಕರ್ಮ ಕರ್ತುಂ ಇಹರ್ಹಸಿ. One should therefore understand what is duty and is what is not duty by the regulation of the scriptures.
ಅದೇ ಪಂಡ ಒಂದು ಮನುಷ್ಯ ಅಂಚಾಯನೆ ಹಿಡ್ದವರ ನಮ್ಮ ಅರ್ಥ ಮಂತೋಣಿಗೆ ಓ ಧರ್ಮ ಅತ್ತು ಅದೇ ಮನಸ್ಸಿಗೆ ಗೊತ್ತನ ಧರ್ಮ ಅತ್ ಅದೇ ದೇವರ ಪಣ್ಣನೆ ಧರ್ಮ. ಇದನ್ನ ಯಮರಾಜರ್ ಭಾಗವತ ಪನ್ಪೇರ್ ಯಮದೂತರಿಗೆ ಧರ್ಮತ್ತು ಸಾಕ್ಷಾತ್ ಭಗವತ್ ಪ್ರಣೀತಾನ್. ಧರ್ಮ ಏರ್ ಪನ್ನಗೆ ದೇವರ ಪನ್ನನೆ ಧರ್ಮಗೆ ಅವೇ ಯಮರಾಜರೇ ಪನ್ಪೇರ್ ಅದೇ ಅಂಜದ ಐಕ್ ನಮ್ಮ ಅರ್ಥ ಮಂತು ನೋಡಿಗೆ ಶಾಸ್ತ್ರ ಇಡು ಅದೇ ಓ ಧರ್ಮ ಓ ಅಧರ್ಮ ಓವೇನ್ ಮನ್ಪಡು ಓವೇನ್ ಮನ್ಪೆರ ಬಲ್ಲಿ. ನೋಯಿಂಗ್ ಸಚ್ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಒನ್ ಶುಡ್ ಆಕ್ಟ್ ಸೋ ದ್ಯಾಟ್ ಹಿ ಮೇ ಗ್ರಾಜುವಲಿ ಬಿ ಎಲಿವೇಟೆಡ್. ಇಂಚಿನ ವ್ಯಕ್ತಿ ಜೀವನ ಮಿತ್ತು ಬರ್ಪೇರಿಗೆ ಅವೇ ಇಂಚಿನ ವ್ಯಕ್ತಿ ಜೀವನ ದಾದಾಪೇರು ಉದ್ಧಾರ ಆಪೇರು. ಇಂಚ ನಮ್ಮ ಕಲ್ತಂಡ ಕೇಂಡಣ ತೆರಿಯಣ ದೇವರ ವಿಷಯನ ಶಾಸ್ತ್ರ ಹಿಡ್ದು ಈಕ ಅನುಸಾರವಾದ ನಮ್ಮ ಕೆಲಸ ಮಂತಂಡ ನಮ್ಮ ದಾದಪ್ಪ ನಮ್ಮ ಜೀವನಡ್ ಮಿತ್ತು ಬರ್ಪ. ಹರೇ ಕೃಷ್ಣ. ಮಾತೆರೆಗ್ಲ ಕೇನುಂಡತೆ ಹರೇ ಕೃಷ್ಣ ಮೆಸೇಜ್ ಬರ್ತನ ಒಂಜಿ ರಡ್ಡು ಕೇನೂಜಿ ಪಂಡದು ಅದೇ ಬೇತೇರ್ನಲ್ಲ ಅಂಚಿ ಇದೆಯಾ. ಓಕೆ ಮಾತಾಜಿ ಥ್ಯಾಂಕ್ ಯು. ಅವೇ ನೆಟ್ವರ್ಕ್ ಇಶ್ಯೂ ಅಂದವೆ ಮಾತಾಜಿ ನಿಕ್ಲೆನ ಅವೇ ಅಂಚದ ಮಾತೆರೆಗ್ಲ ಕೇನುಂಡಿಗೆ ಅವೇ ಅಂಚದ ನಮ್ಮ ಇತ್ತ ಮುಲ್ಪ ತೂಕ ಈ ರಥಯಾತ್ರೆದ ಮಹಿಮೆ ಅದೇ ಇನಿ ಹೆಚ್ಚಿನ ಭಕ್ತರು ರಥಯಾತ್ರೆ ಬರೋಂದುಲ್ಲಾರ ಮಾತೆಲ್ಲ ಬರೋಡು ಅಂಚದ್ದು ಐತ ನಮ್ಮ ಪೂರ್ಣ ಪ್ರಯೋಜನನ್ಗೆತ್ತು ನೋಡತ್ತೆ ಅಪ್ಪ ನಮ್ಮ ತಿರಿಯೋಡು ಕೆಲವು ನಿಯಮ ಪಂಥರ ಶಾಸ್ತ್ರಗಳು ಅಂಚದ್ದು ತುಲೈತೆ ನಮ್ಮ ಮುಲ್ಪ ಕೂರ್ಮ ಪುರಾಣ ತೂಪುಣ ಅಂಚದು ಅಲ್ಪ ದಾದ ಬರ್ಪುಂಡು ಪಂಡ ಪುರುಷೋತ್ತಮ ಕ್ಷೇತ್ರ ಮಹಾತ್ಮೆ ಎಂದು ಬರ್ಪುಂಡು ಚಾಪ್ಟರ್ ಉಂಡು ಪಂಡ ಅವೇ ಪಂಡ ಈ ಜಗನ್ನಾಥ ಬಲದೇವ ಸುಭದ್ರಾ ದೇವಿನ ರಥಯಾತ್ರೆದ ವೈಭವನು ಭಾರಿ ಪೊರ್ಲುಡು ವಿವರಿಸೋಣ ಅಂಜದು ಪಂಡ ತೀರ್ಥಯಾತ್ರ ಪಂಡ ಕೂರ್ಮ ಪುರಾಣದ ತೀರ್ಥಯಾತ್ರ ಮಹಾತ್ಮೆ ಎಂದು ಒಂಜಿ ಸೆಕ್ಷನ್ ಉಂಟು ಐಟಿ ಈ ವಿಷಯನ್ ಪನ್ಪೇರ್ ಅಂಜ ಭಾರಿ ಪೊರ್ಲುಡು ಐನ್ ತೆರಿಪಾವೇರು ಪಂಡ ಐಟು ಒಂಜಿ ವಿಷಯ ತೆರಿಪಾವೇರು ಎಂಚ ಪಂಡ ಒಂದು ಮಹಾಜ್ಯೋತಿ ದಿನ ಅಂದು ಪನ್ಪೇರು. ಮಹಾಜ್ಯೋತಿ ಪಂಡ ನೆತ್ತ ಅರ್ಥ ಎಂಚಿನ ಪಂಡ ಈ ರಥಯಾತ್ರೆದ ದಿನನುಂಡತೆ ಸಾಕ್ಷಾತ್ ಭಗವಂತನೇ ಭೌತಿಕ ಜಗತ್ತಡು ಪ್ರಕಟಾಪನೆ ನಮಕ್ ದರ್ಶನ ಕೊರ್ರೆ ಅಂಚದು ಐನು ಬಾರಿ ಪೋಲುಡು ಪಂಡ ಐಟ ರಥಟ್ಟು ಕುಲ್ಲುನ ಭಗವಂತನ ದರ್ಶನ ಮಂತೊಂದು ರಥತ್ತ ಬಲ್ಲನ ಸ್ಪರ್ಶಿಸದ ಒಯ್ಪುನ ವ್ಯಕ್ತಿ ಉಂಡತೆ ಆಯನ ಆಂತರಿಕ ಅಜ್ಞಾನದ ಕತ್ತಲೇನು ಕಲೆವನ್ ಬೇಗೆ ಆಗ ದಿವ್ಯ ಜ್ಞಾನದ ಆಗ ಬೊಲ್ಪು ಬರ್ಪುನಿಗೆ ಕೂರ್ಮ ಪುರಾಣ ತಿರುವಂತ ತುಳು ಒಂಜೊಂಜಿ ಅದೇ ನಮ್ಮ ಕೋಡೆ ಚರ್ಚೆ ಮಂತ ಕೆಲವು ವಿಷಯ ತುಲೇನೆ ಒಂಜೊಂಜಿ ಇಟ್ಟು ಒಂಜೊಂಜಿ ಮಹಾತ್ಮೆನ್ ತೆರಿಪಾದೆ ಪಂಡ ಏತು ಪ್ರಯೋಜನ ಉಂಡತೆ ಇಜಿಂದ ಇಂಚೇನೆ ಅಂಚೆ ನಮ್ಮ ಪೋದು ವೈಪುನೆ ಅದೇ ಹೆಚ್ಚಿನಕ್ಲ ಅಂಚೆನೆ ಇತೆ ತುಲೆ ಭಕ್ತಿಡು ವೈಪುನಾಕಲ್ ರಥ ವೈಪುನಾಕಲ್ ತಿಕ್ಕುನೇತದೆ ಭಕ್ತಿಡು ರಥ ವೈಪುನಾಕಲ್ ಬೊಕ್ಕ ವೈಪುನೆ ಪಂತೇರು ಅಂಚ ಪಂಡದು ಅದೇ ಅಂಚ ನಮ್ಮ ತೆರಿಯೋಡು ಪನ್ಪುನೆ ಈಗ ತೆರಿಯಿಂದ ದಾದಾಪು ನಮಕೊಂಜಿ ಶ್ರದ್ಧೆ ಬರ್ಪುಣ್ಣತೆ ಅಂಚದೆ ನಾನು ಕೊಡೆನೆ ಪಂಡೆ ಈ ಮಹಾತ್ಮೆ ಕೇಂಡಲ ಅಕ್ಲೆಗೆ ಫಲ ಬರ್ಪುಣ್ ಅಕ್ಲಿ ಮನ್ಪೋಡು ಇಜ್ಜಿಗೆ ಅವೇ ಅಂಚ ಪಂಡದು ಇಲ್ಲಾಡು ಕುಲೋರ್ಚಿ ನಾನು ಅವೇ ಪನ್ನ ಕೆಲವರು ವಿಷಯನ ಉಲ್ಟಾ ಅರ್ಥವಂತನು ಪಂಡ ಒಂದು ಏರೆಗೆ ಪನ್ಪುನೆ ಪಂಡ ಏರೆಗೆ ಆಪುಜಿ ಅದೇ ಕೆಲವರು ಅಂಚ ಬೇಜಾರು ಮಂತನು ನಿಖಲ್ ಮತ್ತೆ ಏತು ಭಾಗ್ಯವಂತೇರು ಅದೇ ಭಾಗ್ಯದಕ್ಲೆ ದಾದಾಪನ್ ಬೇಜಾರು ಬಂದ್ಪರವಲ್ಲಿ ಅವೇ ಅಂಚದ್ ಮಾತೆಲ್ಲ ಬರೋಡು ಅವೇ ರಥಯಾತ್ರೆಗೆ ಏರೆಗೆ ಆಪುಂಡು ಅಕ್ಲ್ ಬರೋಡು ಬೊಕ್ಕ ಏರೆಗೆ ಆಪೂಜಿ ಅಕ್ಲ್ ಬೇಜಾರು ಮಂತು ನೆರವಲ್ಲಿ ಅವೇ ಅಂಚದ್ ಇದನ್ ಶಾಸ್ತ್ರ ಬಂದ್ಪು ಅದು ಭಕ್ತಿ ನಮ್ಮ ದೇವರನ ಇಚ್ಛೆ ಅಂಚೆ ಏನ್ ನೋಡು ಅದೇ ದೇವರನ ಇಚ್ಛೆ ದೇವರೇ ನಡೆ ಆಪ ಉಳ್ಪವೇ ಇರತ್ತೆ ದೇವರನ ಇಚ್ಛೆ ಅಂಚ ಭಕ್ತರ ಅಂಚೆ ಏನ್ ಮೇರೆಗೆ ಅದೇ ಅಕ್ಲು ಪಂಡ ದೇವರಡೆ ಎಂಕ್ ಇರು ಅಂಚ ಮಂತುಜಾರಿ ಇಂಚ ಮಂತುಜಾರಿ ದೇವರೇನ ಅಕ್ಲು ನಿಂದನೆ ಮಂತುಜಾರಿಗೆ ನಿಜವಾಯಿನ ಭಕ್ತಿ ಇರತ್ತೆ ಈ ದೇವರನ ಇಚ್ಛೆ ಅದೇ ಆರು ಕೊನೆಯನ್ನ ಪೋಪನ ಯಾತ್ರೆಗತೆ ಆರ್ನ ಇಚ್ಛೆ ಇಜ್ಜಿ ಪೋಯರ ಬಲ್ಲಿಂದುಂಡು ಅದೇ ಅದಕ್ಕೋಸ್ಕರ ಎಂಕ್ ಯಾತ್ರೆಗೆ ಪೋಯರ ಇಜ್ಜಿ ಎಡ್ ಬೇಜಾರು ಮನ್ಪರದಾದ ಅದೇ ಯಾತ್ರೆದ ವಿಷಯ ಅಂಚೆನೆ ಅವೇ ನಮಗೆ ಇದೇನು ಅರ್ಥವಂತರು ಅಂಚದು ಅತ್ತು ಪೊರ್ಲುಡು ಕುರ್ಮ ಪುರಾಣ ತಿರಿಪಾದು ಕೊರ್ಪುಂಡು ಪಂಡ ಆ ಜಗನ್ನಾಥ ಭಗವಂತನ ದರ್ಶನನ್ ಮಂತೊಂದು ರಥನ ಕೈಟ್ ಪಂಡ ರಥದ ಬಲ್ಲನ ಕೈಟ್ ಸ್ಪರ್ಶಿಸದು ಉಯ್ಪುನ ವ್ಯಕ್ತಿ ಉಂಡತೆ ಆಯನ ಆಂತರಿಕ ಅಜ್ಞಾನದ ಕತ್ತಲೆನ್ ಕಲೆಯೊಂದು ದಿವ್ಯ ಜ್ಞಾನದ ಬುಲ್ಪುನು ಆಯಪಡೆವೆ ಆತ ಪನ್ಪೇರು
ಬೊಕ್ಕ ಬುಕ್ಕಲ ಒಂಜಿ ಕೆಲವು ವಿಷಯ ಪನ್ಪೆರ್ ಒಂಜಿ ಎಂಚ ಪಂಡ ಏನು ಕೋಡೆಲ ಪಂಡಿತ್ತೆ ಲಾಸ್ಟ್ ಪಂಡ ನೆಟ್ ಈ ಮೂಜಿ ಗುಣ ಪಂಡ ಭಗವದ್ಗೀತೆಡ್ ಎಂಚಿನ ಪಂತೆರು ಉಂಡತೆ ಅವೇ ವಿಷಯ ಎಲ್ಲ ಪನ್ಪೇರು ಪಂಡ ಮನುಷ್ಯ ದಾದಾದೊಪ್ಪಿ ಸಂಸಾರಡ್ ಸುಖ ದುಃಖಡ್ ಬೂರ್ದುಪ್ಪೆ ಸುಖ ದುಃಖಡ್ ಬೂರರ ಕಾರಣ ಈ ಪ್ರಕೃತಿದ ಮೂಜಿ ಗುಣ ಸತ್ವಂ ಭಗವದ್ಗೀತೆಡ್ ಪನ್ಪೇರು ಕೃಷ್ಣ ಸತ್ವಂ ರಜಸ್ತಮ ಇತಿ ಗುಣ ಪ್ರಕೃತಿ ಸಂಭವ ನಿಬಧ್ನಂತಿ ಮಹಾಬಾಹೋ ದೇಹೇ ದೇಹಿನಂ ಅವ್ಯಯಂ 14ನೇ ಅಧ್ಯಾಯ ಭಗವದ್ಗೀತೆ ಪನ್ಪೇರು ಅಂಚೆನೆ ಕುರ್ಮ ಪುರಾಣ ತೆರಿಪಾ ಉಂಡು ಅಂಚದ ಪಂಡ ಈ ಭೌತಿಕ ಜಗತ್ತಡ್ ಗುಣಟ್ ತಿಕ್ಕದು ಬೂರ್ನಾಯ್ ಪಂಡ ಸತ್ವ ರಜಸ್ ತಮಸ್ ಪಂಡ ತಿಕ್ಕದು ಬೂರ್ದೆ ಅಂಚದ ಭಕ್ತಿಡ್ ಆ ಜಗನ್ನಾಥನ ರಥತ ಬಲ್ಲನ್ ಪತ್ತದ ಒಯ್ಪುನ ಭಕ್ತಿಗೆ ಮೂಜಿ ಗುಣತ್ತ ಪ್ರಭಾವದ ಬಂಧನದ್ದು ಬಿಡುಗಡೆ ಆಪೆಗೆ ಬೊಕ್ಕ ಆಯ್ಗುಂಡತೆ ಏತು ಪೂರಲ ನಾಶ ಆಪುಂಡ್ ಪನ್ಪೇರು ಪಂಡ ಲೌಕಿಕ ಆಸೆ ಮೋಹ ಅದೇ ಅಂಚದ ಆಯ್ಗ ಭಗವಂತಡ ಶುದ್ಧವಾಯಿನ ಭಕ್ತಿ ಬರ್ಪುಣು ಪನೊಂದು ಪೊಪ್ಪೇರು ಬೊಕ್ಕ ನಮ್ಮ ಕೋಡೆಲ ತುಯ ಎಂಚ ಪಂಡ ಇತ್ತೆ ಈ ಪಂಡ ಈ ದಾನ ಮನ್ಪುನೆ ಕುಂಡತೆ ಗ್ರಹಣ ಕಾಲ ಅದೇ ಅವು ಮತ ಶ್ರೇಷ್ಠ ಅಂತ ಪನ್ಪೇರು ಸೂರ್ಯ ಗ್ರಹಣ ಚಂದ್ರ ಗ್ರಹಣ ಅಂಚದು ಅಂಚ ಕೆಲವು ಟೈಮ್ ಒಂದು ಪನ್ಪೇರು ಅಂಚದು ಅಂಚೆನೆ ಮುಲ್ಪ ಈ ರಥಯಾತ್ರೆಡಿ ಏರ್ ಪಾಲ್ಗೊಳ್ಳುವರು ಅಂಚದು ತುಲೆ ಪಂಡ ಅಕ್ಲು ಈ ಗ್ರಹಣದ ಟೈಮ್ ಏತು ದಾನ ಕೊರ್ಪೇರು ಇಜಿಂಡ ಪುಣ್ಯಕ್ಷೇತ್ರಲೆ ಪೋದು ಮೀಪೇರು ಉಂಡತೆ ಅಂಚದ ಅಂಚಿನ ಪುಣ್ಯನಕಲು ಸಂಪಾದನೆ ಮನ್ಪೇರಿಗೆ ಅಂಚದು ಪಂಡ ಅವಳ ಒಂತೆ ಹತ್ತು ಕೋಟಿ ಸೂರ್ಯ ಗ್ರಹಣದ ಪುಣ್ಯದ ಕಾಲಡು ಪವಿತ್ರ ಗಂಗಾ ನದಿಟ್ಟು ಪಣ ಮೀಂಡ ದಾನ ಮಂತಂಡ ನಮಕ್ ಏತ್ತು ಮಹತ್ತರವಾಯಿನ ಒಂಜಿ ಫಲ ಬರ್ಪುಂಡ ಆತ್ತು ಪುಣ್ಯ ಪುಣ್ಯದ ಫಲ ಕಾಲಿ ರಥಯಾತ್ರೆತ ದಿನ ಭಗವಂತನ ರಥನ ಶ್ರದ್ಧೆರ್ದು ಒಯ್ತದು ಪಂಡ ಒಂಜಿ ಸ್ಟೆಪ್ ದುಂಬು ಒಯ್ಪುನ ಹಿಡ್ದು ಆ ಪಡೆ ಒಂದ್ ಪನ್ಪುರು ಒಂಜಿ ಸ್ಟೆಪ್ಪು ಕೂರ್ಮ ಪುರಾಣ ಭಾರಿ ಸ್ಪಷ್ಟವಾದ ಪನ್ಪುಂಡು ಒಂಜಿ ಸ್ಟೆಪ್ ದಿಂಡಲೇ ಅವ್ಡು ಅದೇ ಅಂಚದ ಬೊಕ್ಕ ಅಕ್ಲಿಗೆ ಪುನರ್ಜನ್ಮ ಅಂತ ಇಜ್ಜಿಗೆ ಸ್ಪಷ್ಟವಾದ ಬಂದು ಬಿಡ್ಪೇರು ಅವು ನೆಕ್ ದುಂಬುದ ಕೆಲವು ಪುರಾಣ ಅಡ್ಲ ಉಂಡು ಅಕ್ಲು ಭಗವಂತನ ಧಾಮಗ್ ಪೋಪೇರಂದು ಅಂಚದ ಪಂಡ ಪಂಡ ನಮ್ಮ ಉಳ ಹಿಡ್ದು ಅದೇ ಕೆಲವರಂಚ ಪಂಡ ಶಕ್ತಿ ಪಾಡ್ದೊಂದು ಅದೇ ನಮಕ್ ಇತ್ತ ರಥ ವೈಪರ್ಲ ಶಕ್ತಿಯರು ಕೊರ್ಪುನೆ ದೇವರೇ ಕೊರ್ಪುಣೆ ಅದೇ ದೇವರೇ ನಮಡ ವೈಪಾವನೆ ಅದೇ ಅದೇ ಅವಳ ನಮಗ್ ಬೋರ್ಡ್ ಅದೇ ದೇವರೆಂಡ ವೈಪಾವಂದುಲ್ಲೇರು ರಥನತೆ ಅಂಚದ ರಥನ ಒಯ್ಪುನಾಗ ಆ ಭಕ್ತರು ಅನ್ಪುನ ಶಾರೀರಿಕ ಶ್ರಮ ಕೇವಲ ಒಂಜಿ ಶ್ರಮ ಅತ್ತಿಗೆ ಅಂಚದ ಐಟು ನಮ್ಮ ಎಫರ್ಟ್ ಪಾಡೋಡು ನೆತ್ತ ಅತ್ತ ನಮ್ಮ ಒಯ್ಪರ ಬಲ್ಲಿ ನವೇ ಪಂಡ ನಮ್ಮ ಶ್ರದ್ಧೆಡು ಎಡ್ಡೆ ನೆಟ್ಟು ಒಯ್ಪೋಡು ಅವು ಒಂಜಿ ತಪಸ್ಸು ಅಂತ ಪನ್ಪೇರು ಈ ತಪಸ್ಸಡ್ದ ಭಕ್ತನ ಶರೀರ ಬೊಕ್ಕ ಮನಸ್ಸು ಇಪ್ಪುನೊಂಡತೆ ಜನ್ಮ ಜನ್ಮಾಂತರದ ಪಣ ಈ ಮಾನಸಿಕ ವ್ಯಾಧಿ ಆದಿ ವ್ಯಾಧಿ ಮತ್ತೆ ಉಪ್ಪುಣತೆ ಬೊಕ್ಕ ಅಕ್ಲೆಗ್ ಬರೀ ಪೊಲೂರ್ ಪನ್ಪೇರು ಎಂಚಿನ ಪಂಡ ಈ ಗ್ರಹ ದೋಷ ಅದೇ ಪಂಡ ಶ್ಲೋಕ ಇತ್ತಂಡು ದುಷ್ಟ ಗ್ರಹ ನಿವಾರಣಂ ಬಾರಿ ಪೊಲು ಈ ಗ್ರಹ ದೋಷ ಉಂಡತೆ ಅವು ಮಾತ ನಾಶ ಆಪುಂಡಿಗೆ ಅಂಚದ ಅವು ಹತ್ತು ರೆಫರ್ ಮನ್ಪೇರು ನೆಟ್ಟು ಅವೇ ಅಂಚದ ಕೂರ್ಮ ಪುರಾಣ ಇಂಚೆನೆ ಕೆಲ ವಿಷಯ ಇದನ್ ಪನೊಂದು ಪೋಪೇರು ನಮ್ಮ ಟೈಮ್ ಲಾಂಡ್ ಅಂಚದ ಪಂಡ ಇಟ್ ಪನ್ನಂಚೆನೆ ಈ ರಥನ್ ಒಯ್ಪುನ ಪಂಡ ಜೀವನಾಡು ಮನುಷ್ಯ ಭಗವಂತನಾಡೆ ಪೋಪುನ ಪಂಡ ಆಯೆ ಸಂಸಾರ ಬಂದ ನಡೆದು ಈ ಭಗವಂತನ ಕೈತಡೆ ಪೋಪುನ ವಿಷಯನ ಭಾರಿ ಪೊರ್ಲುಡು ನಮಕ್ ತೆರಿಪಾದು ಕೊರ್ಪುಣ ಬೊಕ್ಕ ಭವಿಷ್ಯ ಪುರಾಣ ಪಂಡ ಇತ ನಮ್ಮ ಕೇನ್ಬಾ ಅದೇ ಭೂತ ವರ್ತಮಾನ ಭವಿಷ್ಯ ಅಂತ ಪಾಸ್ಟ್ ಪ್ರೆಸೆಂಟ್ ಫ್ಯೂಚರ್ ಅದೇ ಭವಿಷ್ಯಗ ಇಂಗ್ಲಿಷ್ ಫ್ಯೂಚರ್ ಅದೇ ಅಂಜ ನಮ್ಮ ಇದೇನು ಇಂಗ್ಲಿಷ್ ಟ್ರಾನ್ಸ್ಲೇಟ್ ಮಂತಂಡ ಫ್ಯೂಚರ್ ಪುರಾಣ ಅಂತ ಬರ್ ಅದೇ ಪನೋಲಿ ಪಂಡ ಫ್ಯೂಚರ್ದ ಬಗ್ಗೆ ಪನ್ಪುನೆ ಅವೇ ಭವಿಷ್ಯದ ಬಗ್ಗೆ ಅಂಚದ ನುಲ ಅಂಚೆನೆ ಈ ಇದೇನು ಭಾರಿ ಪೊರ್ಲುಡು ನೆಟ್ಟು ವರ್ಣನೆ ಮನ್ಪೇರು ಭವಿಷ್ಯ ಪುರಾಣ ಅವಳ ಭಾರಿ ಸ್ಪಷ್ಟವಾದ ಕೆಲವು ವಿಷಯ ಪನ್ಪೇರು ಪಂಡ ಈ ಕಲಿಯುಗ ಪನ್ಪುನ ಭಾರಿ
ಭಂಗ ಅದೇ ಧರ್ಮಾಚರಣೆ ಮನ್ಪುನ ಅದೇ ದೇವರನ ಬಗ್ಗೆ ಕೇನುನ ಪಂಡ ಜನಕ್ಲಿಗ್ ಇಂಟ್ರೆಸ್ಟ್ ಇಜ್ಜಿ ಪನ್ಪೇರು ಅವೇ ಜನಕ್ಲಿಗ್ ಇಂಟ್ರೆಸ್ಟ್ ಇಜ್ಜಿಗೆ ದೇವರನ ವಿಷಯಕ್ಕೆ ಏನು ದೇವರನ ವಿಷಯ ಪಂಡ ದೂರ ಬಲಿಪೇರಿಗೆ ಕಲಿಯೋದಕ್ಕೆ ಅದೇ ಅಂಜದ ಪಾಪಿನಕ್ಲಂತೂ ಆ ವಿಷಯಕ್ಕೆ ಏನೇರನೇ ಬರ್ಪುಜಾರೆ ಅಕ್ಲ ಪಾಪ ಬುಡ್ಪುಜಿಗೆ ಪಾಪ ಬಲ್ಲ ಅದು ಪತೋಣಿ ಈ ಕೇನೋಡ್ಚಿ ಕೇಂಡ ಕಲ್ತ ನೀವು ಉದ್ದಾರಪ್ಪ ಅಂಚದು ಈ ಕಲಿಗೊಂಡತೆ ಮಹಾಭಾರತ ಪನ್ಪುಣು ಜ್ಞಾನ ಪಂಡ ವಿರೋಧಗೆ ಪಂಡ ಭೌತಿಕ ಜ್ಞಾನ ಆಧ್ಯಾತ್ಮಿಕ ಜ್ಞಾನ ಅವು ಜ್ಞಾನ ಬರ್ರೆ ಬುಡ್ಪುಜಿಗೆ ನಾನಾ ರೀತಿ ನಮಕ್ ತೊಂದರೆ ಕೊರ್ಪುಣಿಗೆ ಅದೇ ದೇವರನ ವಿಷಯಕ್ಕೆ ಏನಾಗ ನಿದ್ರೆ ಬರ್ಪುಲಕ ಮನ್ಪುಣು ಕಲಿ ಉಲೈ ಕುಲುದು ಮನ್ಪಾವನೆ ನಮಡ ಅದೇ ಕೇನೋಡ್ಚಿ ಉದ್ಧಾರ ಅಂಡ ಅದೇ ಅಂಜದೆ ಎಂಚಾಂಡಲ್ಲ ಕಲಿ ನಮನ್ ತುಪ್ಪನೆ ಹಾಲು ಎಂಚ ಮನ್ಪುಡು ಅದೇ ನಲನ ಕತೆಗೆ ಏನ್ ಬದೆ ಆಶಾ ಮಾತಾಜಿ ಪನ್ಪೇರು ಮಧ್ಯಾಹ್ನದ ಕ್ಲಾಸ್ ಇಡತೆ ಬೇತೆ ಏರಾಂಡಲ ಒಂಜಿ 2 ದಿನ ಒಂಜಿ ವಾರ ಒಂಜಿ ವರ್ಷ ಕುಳುದು ಪೋತ್ಪೇರು ಅದೇ ಅಣ ಕಲಿ ನಲನ ಪ್ರವೇಶ ಮನ್ಪೇರು 8 ವರ್ಷ ಕಾತಂಡು ಪಲ್ಲೆ ಚಾಟ್ ಬಾಕ್ಸ್ ಇಡತೆ ಮಧ್ಯಾಹ್ನ ಆಶಾ ಮಾತಾಜಿ ಕ್ಲಾಸ್ ಮನ್ಪೇರು ಮಾತೆಲ್ಲಕ್ಕೆ ಏನ್ ಬರತ್ತೆ ಅರ್ ಪೊರ್ಲುಟ್ ಪನ್ಪೇರ್ಲ ಏನು ಬುಡ್ಪ ಅದು ಪಲ್ಲೆ 8 ವರ್ಷ ಕಾತಂಡು 16 ವರ್ಷ ಕಲಿ ಆತ್ ಸುಲಭದ ಬುದ್ದು ಅವೇ ಮಾತರಿಗಳ ನೆನಪುಂಡತೆ ಅಂಚದ್ ಪೊಡ್ಡನೆ ಟೈನೆ ಪನ್ಪೇರು ಕೂರ್ಮ ಪುರಾಣ ಡವೆ ಅಂಚದ್ ಕಲಿ ಬುಪುಜಿಗೆ ಅಂಚದ್ ಈ ಒಂದು ಭವಿಷ್ಯ ಪುರಾಣ ಪನ್ಪುನ ಪ್ರಕಾರ ಕಲಿಯುಗದ ಮನುಷ್ಯನ ಉಂಡತೆ ಬುದ್ಧಿ ಆಯುಸ್ಸು ಬೊಕ್ಕ ಧಾರ್ಮಿಕ ಶ್ರದ್ಧೆ ಮಸ್ತ್ ಕ್ಷೀಣಿಸಾದಿಪ್ಪುಣಿ ದಾಲ ಪೂಜೆ ಹಾಕ್ಲೆ ಅಂಚದ್ ಪಂಡ ಅಂಡ ಏತ್ ಪನ್ಪೇರ್ ಪಂಡ ಅಕ್ಲು ಅಂಚಿನ ಮನುಷ್ಯ ಆಯ್ ಗೊತ್ತಿಜ್ಜಂದೇನೆ ಪಂಡ ಆಯ್ ಎಂಚಿಂಜಿನ ಪಾಪ ಅನ್ಪೇಂದು ಆಯ್ ಗೊತ್ತಾಪು ಅಂಚದ್ ಈ ಕಠಿಣ ಪಾಪಲೇರ್ದು ಮುಕ್ತಿ ಪಡೆಯರೆ ಅಂಚದ್ ಕೆಲವು ನಿಯಮ ಪನ್ಪೇರು ಬೇತೆ ಬೇತೆ ವ್ರತನ ತೆರಿಪಾವೆರು ಕೃಚ್ಚ ಚಂದ್ರಯಾಣ ಬೇತೆ ಬೇತೆ ಕೆಲವರಿಗೆ ಪುದರೆ ಗೊತ್ತು ಪಂದ್ ಅಂಚದ ಯಾನ ವ್ರತದ ಮತ್ತ ಪುದರ್ ಪನ್ಪುಜಿ ಸುಮಾರು ವ್ರತ ಉಂಡು ಅದೇ ಐನ್ ಪನೊಂದು ಪೋಪೇರು ಆಂಡಗೆ ಒಂದು ವಿಷಯ ಪನ್ಪೇರು ಅವು ನಮಕಿನಿ ರಿಲೇಟೆಡ್ ಆಯ್ನ ರಥತ್ತ ಬಲ್ಲೆನ ಪತ್ತದ ಒಯ್ಪುನ ಮೂಲಕ ഒരു ವ್ಯಕ್ತಿ ఆయన ಕಾಯಿಕ ವಾಚಿಕ ಮಾನಸಿಕ ಅವೇ ಕಾಯ ವಾಚ ಮನಸ ಅಂಚಿನ ಪಾಪಡ್ದು ಆ ಬಿಡುಗಡೆ ಆಪೇನ್ ಪಂಡದು ಒಯ್ತು ಪಂತರು ಭವಿಷ್ಯ ಪುರಾಣ ತೆರಿಪಾದ್ ಕೊರ್ಪುಂಡು ಬೊಕ್ಕ ನಮ್ಮ ಕೋಡೆ ಐನ್ ಪಂಡದ ಇತ್ತೆ ಪಂಡ ಏಳು ಜನ್ಮದ ದಾರಿದ್ರ್ಯ ಪೋಪುಂಡು ಅದೇ ಬೊಕ್ಕ ನಮಕ್ ಶಾಪ ಇತ್ತನ ಅವ್ರ ನಿವಾರಣೆ ಆಪುಂಡು ಏನಲ್ಲ ಶಾಪ ಕೊಡ್ದಿತ್ತನ ಇನ್ನ ಪನ್ಪೇರು ಅವೇ ಅಂಚದ ಇದನ್ ತೆರಿ ನಮಕ್ ಏತೊಂಜಿ ಶ್ರದ್ಧೆ ಬರ್ಪುಂಡು ದೇವರನ ವಿಷಯಕ್ಕೆ ಏನು ನೆಟ್ಟೈಗೆ ತೆರಿಯೋಡು ಪನ್ಪುನತೆ ಐಕೆ ಓದಾವನೆ ಅದೇ ದಾಯಿ ಇತ್ತು ಓದಾವನೆ ಐತೆ ಓದುವಾರು ಅದೇ ಓದುನ ಗೊತ್ತಾಪುಂಡು ಒಂದೊಂದು ವಿಷಯ ಅದೇ ಫಸ್ಟ್ಗೆ ದಾಲ ಗೊತ್ತಾಪುಜಿ ಅವೇ ಅದು ಸುಲಭ ಇಜ್ಜಿ ಪಂಡ ನಮಕ್ ಜ್ಞಾನ ಅಂಚೆನೆ ಬರ್ಪುಜಿ ಅದೇ ಓದು ಒಟ್ಟಿಗೆ ಅರ್ಥ ಅವಡು ಪಂಡದಲ್ಲೇ ಇಜ್ಜಿ ಅದೇ ಇದನ್ ಭರತ್ ಮಹಾರಾಜ್ ಎಲ್ಲ ಪಂಪಾರು ರವುಗಣ ಓದಿನ ಮಾತ್ರೆಗಳ ಅರ್ಥ ಅವಡೊಂದು ಇಜ್ಜಿ ಅದೇ ಪಂಡ ಅರೆ ಪಂಡ ಏತು ಪ್ಯೂರಿಟಿ ಉಂಡು ಆತ ಅಂಡರ್ಸ್ಟ್ಯಾಂಡ್ ಆಪುಂಡು ಅದೇ ಏತು ಭಕ್ತಿ ಉಂಡು ಆತ ನೆಟ್ ಅಂಡರ್ಸ್ಟ್ಯಾಂಡ್ ಆಪುಂಡು ದೇವರನ ವಿಚಾರವೇ ಅಂಚದ ನಮ್ಮ ಭವಿಷ್ಯ ಪುರಾಣ ಪನ್ಪುಂಡು ರಥಯಾತ್ರೆದ ದಿನತ್ತಾನಿಗೆ ಭಗವಂತನ ರಥದ ಬಲ್ಲನು ನಮ್ಮ ಸ್ಪರ್ಶ ಮಂತದು ಭಕ್ತಿರ್ದು ಒಯ್ಪುನ ಭಕ್ತದು ಪಂಡ ಬೇ ಆಧ್ಯಾತ್ಮಿಕವಾದ ಉದ್ಧಾರಾಪನೆ ಮಾತ್ರ ಅತ್ತಂದೆ ಆಧ್ಯಾತ್ಮಿಕ ಲಾಭ ಎಂತ ಉಂಡು ಐತೊಟ್ಟಿಗೆ ಭೌತಿಕ ಲಾಭಲ ಉಂಡು ಪಂಡ ಲೌಕಿಕವಾಯಿನ ಕಷ್ಟ ನಿವಾರಣೆ ಬೊಕ್ಕ ಪಂಡ ಈ ಭವಿಷ್ಯ ಪುರಾಣ ಒಂಜಿ ವಿಷಯ ಸ್ಪಷ್ಟವಾದ ಪನ್ಪುಂಡು 7 ಜನ್ಮಡು ನಮ್ಮನ್ನು ಕಾಡೊಂದು ಇಪ್ಪುನ ಭೀಕರವಾಯಿನ ದಾರಿದ್ರ್ಯ ಉಂಡತೆ ದೌರ್ಭಾಗ್ಯ ಒಳ್ಳ ಎಡ್ಡೆ ಆಪುಜಿ ನಮಕ್ ಅಂಚಿನ ಪೂರ ಪೋದು ಗೊಡುಪುಣಿಗೆ ಬೊಕ್ಕ ಸೀಕ್ ಅದೇ ಅನಾರೋಗ್ಯ ಅಂಚೆನೆ ಬೊಕ್ಕ ನಮ್ಮ ಪಿತೃನಕ್ಲು ಪಂಡ ಇತ್ತೆ ಅಕ್ಲೆಗ್ ಇಂಚಿನ ಸೂಸೈಡ್ ಮಂತಿತ್ತೆರ ವಿಷಗೆ ತೊಂದ ಅದೇ ಇಂಚಾಂಡಲ ಮೃತ್ಯು ಆದಿತ್ತೆರು ಅದೇ ಅಂಚದ ಅಕ್ಲನ ಆತ್ಮ ಬಟಕೊಂದು ಇತ್ತಂಡ ಪಂಡ ಅಕ್ಲ ಆ ಬಂಧ ನಡೆದು ಬಿಡುಗಡೆ ಆಪೇರು ಬೊಕ್ಕ ಆತೆ ಎತ್ತಂದೆ ಅಕ್ಲೆಗ್ ಪೂರ ಸದ್ಗತಿ ಆಪುಣಿಗೆ ಅಂಚದ ಅಂಚಿನ ಪಂಡ ಆತು ಸುಲಭ ಅಂತ ಪನ್ಪೇರು ಪಂಡ ಭಾರಿ ಈಸಿಡ್ ಪಂಡ ಮಲ್ಲ ತಪಸ್ಸಿಗೆ
ಅವೇ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಅಂಚದ ಪಂಡ ಈ ಕಠಿಣ ಇಜಿನ ನಮಕ್ ನಮಕ್ ಜೀವನಡ್ ತಪಸ್ಸೆ ಮನ್ಪೊಂಡ ಭಾರಿ ಕಷ್ಟ ಉಂಟು ಅಂಚ ನೂಯೆ ಮಲ್ಲ ತಪಸ್ಸಿಗೆ ಅವೇ ಈ ದೇವೇರ್ನ ವಿಚಾರನಕೇನುನ ದೇವೇರ್ನ ನಾಮಸ್ಮರಣೆ ಮನ್ಪುನ ಏಕಾದಶಿ ವ್ರತ ಪತ್ತುನ ಇಂಚ ರಥಯಾತ್ರೆಡ್ ಬತ್ತುದು ಭಗವಂತನ ರಥನ್ ಒಯ್ಪುನ ಅಂಚನೆ ಸತ್ಯಯುಗ ತ್ರೇತಾಯುಗ ದ್ವಾಪರ ಯುಗಟ್ ಮತ್ತೆ ಇಂಚೆ ಇತ್ತನ ಪಂಡ ಸಾವಿರಾರು ವರ್ಷ ಕಾಲ ಕಠಿಣ ತಪಸ್ಸು ಯಾಗನ್ ಮತ ಮಂತದು ಅಕ್ಲು ದೇವರೇನ್ ಪ್ರಾಪ್ತಿ ಮಂತೊಂತಾರೆ ನಮ್ಮ ಏತೋ ರಾಜರ ಕಥೆಟ್ಲ ಇದೇನ್ ಕೇಂದ ಆಂಡ ಅವೇ ಫಲನಿಗೆ ಪಣ ಇದೇನ್ ಪದ್ಮಪುರಾಣಡು ಒಂಜಿ ಜಾಗೆಡ್ ಪನ್ಪೇರು ನಾರದೇರು ಭಕ್ತಿ ದೇವಿಗೆ ಪನ್ಪೇರು ಅಂಚದು ಈ ಪರೀಕ್ಷಿತ ರಾಜೆ ದಾಯಿ ಕಲೀನ್ ಕಿರ್ಜಿರಂತ ಅಲ್ಪ ಅರ್ ಪನ್ಪೇರು ನಾರದೇರು ಬಾರಿ ಪೊಲ್ಲುದ ಶ್ಲೋಕ ಬರ್ಪುಂಡು ಯತ್ ಫಲಂ ನಾಸ್ತಿ ತಪಸಾ ನ ಯೋಗೇನ ಸಮಾಧಿನ ತತ್ಫಲಂ ಲಭತೆ ಸಮ್ಯಕ್ ಕಲೌ ಕೇಶವ ಕೀರ್ತನಾತ್. ಯತ್ ಫಲಂ ನಾಸ್ತಿ ತಪಸ ಬೇತೆ ಯುಗಟ್ಟು ಓವು ನಮಕ್ ಫಲ ತಪಸ್ಯರ್ದು ಯೋಗರ್ದು ಓ ಫಲ ಪ್ರಾಪ್ತಿ ಆಪುಜಿ. ಯತ್ ಫಲಂ ನಾಸ್ತಿ ತಪಸ ನ ಯೋಗೇನ ಸಮಾಧಿನ ಪಣ ಯೋಗರ್ದು ಸಮಾಧಿರ್ದು ಓ ಫಲ ಪ್ರಾಪ್ತಿ ಆಪುಜಿಗೆ ಅವೇ ಫಲಗೆ ತತ್ ಫಲಂ ಲಭತೆ ಆ ಫಲ ತಿಕ್ಕುಣಿಗೆ ಕಲೌ ತತ್ ಕೇಶವ ಕೀರ್ತನಾತ್. ಅದೇ ಕೃಷ್ಣನ ಕೀರ್ತನೆ ಮನ್ಪುನೆಟ್ ಅಂಜದ ಪಂಡ ನೆಟ್ ರಥನ್ ಒಯ್ಪುನೆಟ್ ತುಲೆ ನೆಕ್ಸ್ಟ್ ಅವು ಶ್ಲೋಕ ತೋಜವೆ ಮುಲ್ಪ ಸ್ಲೈಡ್ ನೆಕ್ಸ್ಟ್ ಸ್ಲೈಡ್ ಉಂಡವೆ ಅಂಚ ನಮ್ಮ ಇತ್ತೆ ಜಸ್ಟ್ ಆಯ್ತಾ ಮಹಾತ್ಮೆ ಪಂಡ ಟೈಮ್ಗೆ ಅನುಸಾರವಾದತೆ ನಮ್ಮ ಹತ್ತು ಟೈಮ್ಲಿ ಇಜಿನ ಬೊಕ್ಕಲ ಪೂರ ಡಿಟೇಲ್ ಆದ ಶ್ಲೋಕ ವಹಿಸ್ತು ಹೋಲಿ ಅಂಚದ ದೇವರ ಅವಕಾಶ ಮಂತು ಕೊರ್ಪೇರದೆ ವರ್ಷ ವರ್ಷ ಪೊಯ್ಲಕ್ಕೆ ಇಂಪ್ರೂವ್ಮೆಂಟ್ ಅವನುಂಡು ಇಷ್ಟು ಗೊತ್ತಾಗ ನಮಕ್ ದೇವರನ ಕೃಪೆ ಅವನುಂಡು ಅದೇ ನಮ್ಮ ಹೆಚ್ಚು ಅಂಡರ್ಸ್ಟ್ಯಾಂಡ್ ಮಂತೊಂದಿಲ್ಲ ಅದೇ ಆ್ಯಡ್ ಆವಂದಿಲ್ಲ ಅದೇ ಪಣ ನೆಕ್ ದುಂಬುದ ವರ್ಷಲ ನಮ್ಮ ಖಾಲಿ ಸ್ಕಂದ ಪುರಾಣ ತೂದಿತ್ತದೆ ಓದುದ್ಲೆತ್ತ ಪಂಡ ಆ ಟೈಮುಡೆ ಓದುದಿತ್ತೆ ಹೆಚ್ಚಿನ ಭಕ್ತರೇ ನೆನಪುಂಡ ಅಂಡ ತುಲೆ ದೇವರು ಈ ಸರಿ ಬ್ರಹ್ಮ ಪುರಾಣ ಓದುದು 8 ಇಂಚಿನ ಮಹಾತ್ಮೆ ಪಂತರ ಐನ್ಲ ತೆರಿಯುನ ಅವಕಾಶ ಮಂತು ಕೊರಿಯರು ದೇವರೇ ಮನ್ಪಾವನೆ ಯಾನೊಂಜಿ ನಿಮಿತ್ತ ಮಾತ್ರ ಅದೇ ಬುದ್ಧಿ ದೇವರೇ ಕೊರೋಡು ಪನ್ಪುನತೆ ಅಂಡರ್ಸ್ಟ್ಯಾಂಡ್ ಮನ್ಪುನತೆ ಅಂಚದು ಇದನ್ನ ನಮ್ಮ ಯಾಪಲ ನೆನಪುದಿಯೋಡು ಅಂಚದು ಯಾಪಲ ಅಹಂಕಾರ ಮನ್ಪರೆ ಬಲ್ಲಿಗೆ ಅದೇ ಯಾನು ಏನರ್ದಾಣಂದು ಯಾಪಲ ಬರ್ರೆ ಬಲ್ಲಿ ಇಂದು ಏರೆಗೆ ಬತ್ತುಂಡು ಆ ವ್ಯಕ್ತಿ ಪತನಾಪಿ ಆಯ್ಗು ಅಧ್ಯಾತ್ಮಡ್ಲ ಮಿತ್ತು ಪಾಯರಾಪಿ ಬಣ್ಣ ನಾನು ಕೊಡಲ ಒಂಜಿ ಸ್ಟೋರಿ ಪಂಡೆ ಈ ಕಥೆನ ಒಂಜಿ ಪೆರ್ಮರಿ ಅದೇ ನಹುಷ ಪಂಡ ಆರು ರಾಜ ಆದಿತ್ತರಿ ನಹುಷ ಪಂಡ ಅಕ್ಲ ವಂಶಡೆ ಯುಧಿಷ್ಠಿರಾಗ ಪನ್ಪೇರು ಕಾಡಡಿ ಕತೆ ವನವಾಸಡು ಉಪ್ಪುನಾಗ ಯಾನು ನಿಕ್ಲ ವಂಶಡೆ ಬತ್ತನ ಒಂಜಿ ರಾಜ ಎನ್ನಪುದರ ನಹುಷ ಅಂತ ಅಂಚದು ವರ ಪಂಡ ಪಂಡ ಇಂದ್ರ ಗೋಯ್ತ ಶಾಪ ತಿಕ್ಕಣಿಗೆ ಅಂಚದು ಇಂದ್ರ ಪಂಡ ಆರೇನ್ ಪೊಸಿಷನ್ ಬೆತ್ತರು ಅಪ್ಪಗ ಏನನು ಸಪ್ತರಿಷಿನಕ್ಲು ಆ ಪೊಸಿಷನ್ ಕುಲ್ಲಾಯರು ಅಂಚದ ಆ ಪೊಸಿಷನ್ ತಿಕ್ಲೇಕನೆ ಇಂಕ ಅಹಂಕಾರ ಸ್ಟಾರ್ಟ್ ಆಡ್ ಅದೇ ಯಾನ್ ಇಂಕ ಸಚಿ ಬೋರ್ಡು ಒಂದು ಇಂದ್ರನ ಬೊಡೆದಿ ಅಂಚದ ಅವು ಭಯಂಕರ ಇದು ಮಲ್ಲ ಸ್ಟೋರಿ ಉಂಡು ಏನ ಪೂರ ಸ್ಟೋರಿ ಇತ್ತೆ ಪನನ್ ಪೋಪುಜಿತ್ತೆ ಪನ್ನರ ಪೊಣನು ಒಂದು ಅಂಚದ ಆರೆಗ ಅಹಂಕಾರ ಬತ್ತುನೇಡ್ದವರ ಬೊಕ್ಕ ಋಷಿನಕ್ಲು ಅಗಸ್ತ್ಯ ಋಷಿ ಅರ್ನ ಜಟೆಕ್ ಕಾರ್ ತಾಗೊಂಡು ಅಂಚದು ಸರ್ಪ ಅಂದು ಪನ್ಪೇರು ಅಂಚದು ಅರ ಶಾಪ ಕೊರ್ದು ಇರು ಸರ್ಪನೇ ಅದು ಪೋಲ ಅಂಚ ಶಾಪನ ಕಾರಣ ಯಾನಿತ್ತೆ ಪೆರ್ಮರಿ ಅದುಲೆ ಪಂಡ ಯುಧಿಷ್ಠಿರಾಗ ಈರು ನಿಕ್ಕಿ ಈತು ನಾಲೆಜ್ ಉಂಡು ಯುಧಿಷ್ಠಿರಾಗ ಒಂಜಿ ಎತ್ತು ಬುದ್ಧಿದ ವಿಷಯಡು ಬುದ್ಧಿ ಎಂಚ ಬುದ್ಧಿದ ಭಯಂಕರ ಎಕ್ಸ್ಪ್ಲನೇಷನ್ ಕೊರ್ಪೇರು ಬುದ್ಧಿ ಎಂಚ ಗ್ರೋ ಆಪುಂಡು ಬುದ್ಧಿ ಪನ್ಪುನ ಒಂಜಿ ಕೋಶ ಐಕ್ ಜ್ಞಾನ ಬುದ್ಧಿ ಬೆಳವಣಿಗೆ ಮನ್ಪೂಡು ಐತ ವಿಷಯ ಮಸ್ತ್ ಡೀಟೇಲ್ ಚಾಪ್ಟರ್ ಗಟ್ಲೆ ಡಿಸ್ಕಷನ್ ಉಂಡು ಭಾರಿ ಪೊರ್ಲುದ ಚರ್ಚೆ ಉಂಡವೆ ನೆಕ್ಸ್ಟ್ ಆಪಲ್ನ ನಮ್ಮ ಕಲ್ಪರೆ ಮಸ್ತ್ ಉಂಡು ದೇವರನ ವಿಷಯ ಕಲ್ಪರ್ದಲ್ಲ ಕಮ್ಮಿ ಇಡಿ ಜೀವನ ಸ್ಪೆಂಡ್ ಮಂತಲ್ನ ಮುಗಿಪರೆ ಸಾಧ್ಯ ಇಜ್ಜವೆ ಆತುಂಡು ನಮಕ್ ಅಂಚ ತೆರಿವು ನೆಡ್ದು ನಮಕ್ ಎಡ್ಡೆ ಆಪುಂಡು ಅಂಚದ ಭಕ್ತರ್ನ ಸಂಗಡ ಬತ್ತದ ಕೇಂಡ ನಮಕ್ ವಿಷಯ ಪಂಡ ಎಸೆನ್ಸ್ ತಿಕ್ಕುನತೆ ಅದೇ ಕ್ಲಾಸಕ್ಕೇನು ನೆಡ್ದಾದ ಫಾಯ್ದಾದ ಪನ್ಲಿಗೆ ನಮಕ್ ಮೈನ್ ವಿಷಯ ಓ ಬೋರ್ಡು ಅಂಡರ್ಸ್ಟ್ಯಾಂಡ್ ಮನ್ಪರೆ ಅದೇ ನಮ್ಮ ಆಧ್ಯಾತ್ಮಿಕ ಪ್ರಗತಿಗೆ ಅವು ದೇವರು ನಮಗ್ ಕೊರ್ಪೇರು ಕ್ಲಾಸ್ ಬತ್ತನ ಅವೇ ಐಕೋಸ್ಕರ ಅಂಚ ದೇವರೇ ಮನ್ಪಾವನತೆ ಕುಲ್ಲು ನಕ್ಲೊಂಜಿ ನಿಮಿತ್ತ ಮಾತ್ರ ಅಂಚ ಕುಲ್ಲೋಡಿಗೆ ವ್ಯಾಸಾಸ ನಡು ಕುಲ್ಲು ನಗತೆ ದೇವರ ಎಂಡ ಪನ್ಪಾವೇರು ಅದೇ ಅಂಚ ದೇವರ ಪ್ರಾರ್ಥನೆ ಮನ್ಪುಣ್ಯ ಐಕ್ ನಮ್ಮ ಅಂಚದ
ಪಂಡ ಆತ್ ಮಹಿಮೆನು ಮುಲ್ಪ ಪನೊಂದು ಪೋಪೇರು ಅಂಚದ ಕಲಿಯುಗದ ಭಕ್ತೆ ಕಾಲಿ ರಥಯಾತ್ರೆಡು ಪೋದು ರಥತ್ತ ಬಲ್ಲನು ಪತ್ತದು ಶ್ರದ್ಧೆದು ವೈಪುನೇರ್ದು ಆಯ್ ಸುಲಭವಾದ ಪಂಡ ಪಂಡ ಪೂರ ಪಂಡ ಭಾರಿ ಕಮ್ಮಿ ನೆಟ್ಟು ಆಯ್ ಮಹಾಫಲನ ಆಯ್ ಪ್ರಾಪ್ತಿ ಮನ್ಪೇಗೆ ಐನ್ ಪನ್ಪೇರು ಬೊಕ್ಕ ಅಕ್ಲಿಗ ದೇವೇಡ ಭಕ್ತಿ ಬರ್ಪುಣ್ ಬೊಕ್ಕ ಅಕ್ಲು ಈ ಸಂಸಾರ ಬಂಧ ನಡೆದೆ ಬಿಡುಗಡೆ ಆಪೇರಂದು ಇಂಚ ಪೂರ ಸುಮಾರು ವಿಷಯನ ತೆರಿಪಾವನ್ ಪೋಪೇರು ಚಾಪ್ಟರ್ ಗಟ್ಲೆ ಉಂಡು ಅವೇ ಮಸ್ತ್ ವಿಷಯ ಉಂಡದೆ ನಮಗ್ ಗೊತ್ತೇ ಇಜ್ಜಿ ಪಂಡ ಈ ಕಲಿಯುಗದ ಅಕ್ಲೇಗ್ ಪಂಡ ಐಟ್ಟು ಅಕ್ಲೇಗ್ ಇಂಟ್ರೆಸ್ಟ್ ಇಜ್ಜಿ ದೇವರನ ವಿಷಯ ಬಾಕಿ ವಿಷಯ ಪಂಡ ವಿದ್ಯೆ ಇಜ್ಜಿಗೆ ಏರೆಗಳ ಅದೇ ಕೆಲವರು ಪ್ರಶ್ನೆ ಎಂಚಿನ ವಿದ್ಯೆ ಇಜ್ಜಿ ಪನ್ಪರತೆ ಪೂರಾ ಡಾಕ್ಟರ್ ಇಂಜಿನಿಯರ್ ಅದೇ ದುಂಬಾಂಡೆ ಹೆಬ್ಬೆಟ್ ಹಾಕೊಂಡಿತ್ತೇನೆ ಮತ್ತೆ ಅದೇ ಹೆಚ್ಚಿನ ಅಕ್ಲೇಗ ಅಕ್ಷರ ಒಂದು ಇಜ್ಜಾಂಡ ಶಾಸ್ತ್ರ ಇಂಜಿನ ಪನ್ಪುಣ್ ಪಂಡ ವೈದಿಕ ವಿದ್ಯೆ ಇಚ್ಚು ವೇದ ವಿದ್ಯಾ ವಿಹೀನಾಶ್ಚ ಸ್ಕಂದ ಪುರಾಣ ಪಂತೇರು ಕಲಿಯುಗದಕ್ಲೆ ವೇದ ವಿದ್ಯೆ ಇಜ್ಜಿ ಅಂಚದಾಕ್ಲೆ ಇಂಚ ಉದ್ಧಾರ ಆಪುಣೆ ಅಕ್ಲೆ ಕೆಲವು ನಿಯಮ ಪಂತೇರು ಅಂಚಂದು ನಮಕ್ ಮಸ್ತ್ ಹೆಲ್ಪ್ ಆಪುಂಡು ಅಂಚದ ಪಂಡ ದೇವರ ಪನ್ಪುನವೇ ಅಂಚ ದೇವ್ರ ರಥನ ಒಯ್ಪರಿಗೆ ಅಂಚಿನಕ್ಲ ಪಂಡ ಅಹಂಕಾರನ ದೇವರ ದೆಪ್ಪರಿಗೆ ಅಂಚದ ಬೊಕ್ಕ ನಮಕ ದೇವರಿಗೆ ಶರಣಾವಡು ಪನ್ಪುನ ಭಾವ ಬರ್ಪು ನಮ್ಮ ಭಕ್ತಿ ಇಡ್ದು ಇಂಚಿನ ಭಕ್ತೆ ಸೈತನೇರ್ದು ಬೊಕ್ಕ ಉಂಡತೆ ఆయన ಯಮದೂತರು ಮುಟ್ಟರ ಸಾಧ್ಯನೇ ಇಜ್ಜಿಗೆ ಇದೆಲ್ಲ ಭವಿಷ್ಯ ಪುರಾಣ ಪನ್ಪೇರು ಸಾಧ್ಯನೇ ಇಜ್ಜಿಗೆ ಪಂಡ ಸ್ವತಃ ವಿಷ್ಣು ದೂತರೆ ఆయన ವೈಕುಂಠಗಲ್ ಎತ್ತೊಂದ್ಕೊನಪೇರು ಅವೇ ವಿಷ್ಣು ದೂತರೆ ಒಡೆ ವೈಕುಂಠಗಲ್ ಎತ್ತೊಂದ್ಕೊನಪೇರು ಅಂಚಿನ ಭರವಸೆನ ಈ ಭವಿಷ್ಯ ಪುರಾಣ ನಮಗ್ ಕೊರ್ಪುಣ ಅಂಚ ಮಸ್ತ್ ಮಹಿಮೆನ್ ಇಂಚ ತೆರಿಪಾವನ್ ಪೋಗ್ರ ಅಂಚದ ಬೊಕ್ಕ ಮಾತೆರೆಗ್ಲ ಗೊತ್ತುಂಡು ಈ ಗರುಡ ಪುರಾಣ ಕೇನ್ನಾಗನೆ ಅದೇ ಪೋಡಿಗೆ ಅಪ್ಪನ ಕೋಡನ ಮತ್ತು ಇಯ್ಯ ಅಂಚದ ಐಟ್ಲ ಉಂಡತೆ ಈ ರಥಯಾತ್ರೆದ ಮಹಾತ್ಮೆನ ವರ್ಣಿಸೋರ್ ಐಟ್ ಫಸ್ಟ್ ಪಾಯಿಂಟ್ ಮನ್ಪುನ್ನೆ ಅಂಚದ ಮನುಷ್ಯ ఆయన ಪಾಪ ಕರ್ಮಲೆಡ್ದು ಯಮಲೋಕಡು ಪಣ ಅನುಭವಿಸೋಡು ఆయన ಪಣ ನಮಗ್ ಗೊತ್ತುಜ್ಜಿ ಪಣ ನಮ್ಮ ಏತು ಪಾಪ ಮಂದಾನ್ ಅಂಚ ನಮ್ಮ ಕಷ್ಟಗ ಕಾರಣನೇ ಪೂರ್ವಜನ್ಮ ಕೃತಂ ಪಾಪಂ ವ್ಯಾಧಿ ರೂಪೇಣ ಬಾಧತೆ ಅಂತ ಪಂಪೇರು ಪಣ ಜನ್ಮ ಜನ್ಮಾಂತರಡ್ ಮಂತನ ಪಾಪದ ಫಲಡ್ದು ನಮ್ಮ ಶಿಕ್ಷೆನ ಅನುಭವ ಪಣ ಮುಲ್ಪಲಾರ ಕಷ್ಟ ಬರ್ಪುಣ ಬೊಕ್ಕ ಸೈತನೇರದ್ ಬೊಕ್ಕಲ ಕಷ್ಟ ಪಣ ಅಂಚಿನ ಅಂದು ಅಂಚದ ಈ ಜಗನ್ನಾಥನ ರಥನು ಒಯ್ಪುನ ಭಕ್ತರೆಗು ಮಲ್ಲ ಇದೇನು ಪಣ ಒಂಜಿ ಸ್ಟೇಟ್ಮೆಂಟ್ನ ಗರುಡ ಪುರಾಣ ಕೊರ್ಪುಂಡು ಪಂಡ ಏರು ರಥಯಾತ್ರೆದ ದಿನ ಭಕ್ತಿರ್ದು ರಥದ ಬಲ್ಲನು ಪತ್ತದು ಅದೇ ದೇವರನ್ನು ಒಯ್ಪೆಡೆಗೆ ಶ್ರದ್ಧ ಅಂಚಿನ ಪಂಡ ಆ ರಥಯಾತ್ರೆದ ದಿನ ಇನಿ ಅಂಚಿನ ದಿನ ಅದೇ ಪುಣ್ಯ ದಿನ ಅಂಚದು ಕೂರ್ಮ ಪುರಾಣದ ಪನ್ಪೇರು ಮಹಾಜ್ಯೋತಿ ದಿನ ಅಂತ ಅದೇ ದೇವರೇ ಬತ್ತನ ದಿನಗೆ ನಮಗ್ ದರ್ಶನ ಕೊರೆ ಅಂಚಿನ ಪುಣ್ಯದ ಪಂಡ ಈ ದಿನತ್ತಾನಿ ಈ ರಥನ ಒಯ್ಪೆರ ಅಂಚಿನಕ್ಲು ಪಂಡ ಪೂರಾ ಪಾಪರ್ಲ ಬಿಡುಗಡೆ ಆಪರಿಗೆ ಪಂಡ ಅಕ್ಲೆ ಪಾಪರ್ದ ಬಿಡುಗಡೆ ಅನ್ನ ಬೊಕ್ಕ ನರಕ ಪೋಪುನಂದು ಇಜ್ಜಿ ಅಕಲ್ ದೂರ ಪೋಪೇರು ಭಗವಂತನ ಧಾಮಗ್ ಪೋಪೇರು ಅವೇ ಐನ್ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಬೊಕ್ಕ ಅಕ್ಲ ಪೂರಗೆ ಜನ್ಮ ಜನ್ಮಾಂತರದ ಪಂಡ ಕರ್ಮ ಉಂಡತೆ ನಮ್ಮ ಅದೇ ಕೋಡೆನೆ ತುಯ್ಯ ಪ್ರಾರಬ್ಧ ಅಪ್ರಾರಬ್ಧ ಕೂಟಂ ಬೀಜಂ ಅದೇ ಪದ್ಮಪುರಾಣ ಪನ್ಪು 4 ಟೈಪ್ದ ಪಾಪ ಅಂಡ ಪ್ರಾರಬ್ಧ ದೇವರ ದೆಪ್ಪುಜರಿಗೆ ಅವೆಲ್ಲ ಪುರಾಣ ಪನ್ಪೇರು ಪ್ರಾರಬ್ಧ ಪಂಡ ಒಂಜಿ ಅರಿತ ಮೂಟೆ ಉಂಡ ಇನ್ನು ಆಪನ್ ಮಂತೇರು ಅದೇ ಅವು ತಿಕ್ಕೊಂದೇ ಉಂಡು ಬಾಕಿದೇನು ದೇವರ ನಾಶ ಮನ್ಪೇರು ಐಕೆ ದಾಸರ ಭಜನೆ ಎಲ್ಲ ಪನ್ಪೇರು ನಾ ಮಾಡಿದ ಕರ್ಮ ಬಲವಂತವಾದರೆ ನೀ ಮಾಡುವುದೇನು ಹರಿಯೇ ಯಾನ್ ಮಂತನ ಪಾಪ ಮಸ್ತ್ ಮಲ್ಲಾದಿತ್ತು ನೀರು ಮನ್ಪುಂದದ ಅಂಚದ ಪ್ರಾರಬ್ಧ ನಮಗ್ ತಿಕ್ಕೊಂಡೆ ಅಂಚದ ನಮ್ಮ ಐಟ್ ಇಂದುವಾಯರ ಬಲ್ಲಿ ಅಂಡ ಕ್ರಮೇಣ ದೇವರ ಹಿಂದೆಪ್ಪೇರು ಅಂಚದ ಈ ರಥಯಾತ್ರೆ ನಮ್ಮ ಪಾಲ್ಗೊಳ್ಳು ನೆರ್ದು ನಮ್ಮ ಪೂರ ಪಾಪುಲ್ಲ ನಾಶ ಆಪು ನಮ್ಮ ಪೂರ ಪಾಪಡ್ಲ ಬಿಡುಗಡೆ ಆಪ ಬೊಕ್ಕ ನಮ್ಮ ಪಿತೃನಕ್ಲೆಗ್ ಅದೇ ನಮ್ಮ ಅಕ್ಲನೆಲ್ಲ ಉದ್ಧಾರ ಆಪುಣಿ ಅಂಚದ ಪಿತೃನಕ್ಲ ನಮ್ಮ ಅಜ್ಜಿಯರು ಅಂಚಿನಕ್ಲ ಪುಣೆ ಐನ ಗರುಡ ಪುರಾಣಡ್ ಪನ್ಪೇರ್ ಬೊಕ್ಕ ನಮ್ಮ ಶುದ್ಧಿ ಆಪುಣು ಅವೇ ಇದನ್ ಪೂರ ಆಚಾರ ಕಾಂಡಾಡ್ ತೆರಿಪಾವೇರು ತೀರ್ಥಯಾತ್ರೆದ ಮಹಿಮೆ ಪನ್ಪೇರತೆ ಆ ವಿಷಯಡ್ ಈ ಪೂರ ವಿಚಾರ ಪಂಡ ಏತ್ತು ಪನ್ಪೇರ್ ಪಂಡ ಗರುಡ ಪುರಾಣಡ್ ಪಂಡ ರಥತ್ತ ಬಲ್ಲನು ಪತ್ತದು ಒಯ್ಪುನಾಗ ಭಕ್ತರ್ನ ಅಹಂಕಾರ ಕ್ರೋಧ ಮಾತ್ಸರ್ಯ ಪೂರ ಕರದು ಪೂಪುನಿಗೆ
ಭಕ್ತಿ ಬೋಡತೆ అయితే ಇದೇನು ಕೇಂಡದಾದ ಓ ಈತ್ ಮಹಿಮೆ ಉಂಡು ಅಪ್ಪ ಬಲ್ ಪತ್ತನಗನೆ ಒಂಜಿ ಶ್ರದ್ಧೆ ಬರ್ಪು ನಮಕ್ ಓ ಈತ್ ಮಹಿಮೆ ಉಂಡತೆ ಅಪ್ಪಗ ಮಂತಂಡ ಹೌದಾದ ಅಪ್ಪುಂಡು ಐಟ್ ಫುಲ್ ಪ್ರಯೋಜನ ಬಾಕಿ ದಾಕ್ಲಿಗೆ ಆನ್ ಪ್ರಯೋಜನ ತಿಕ್ಕುಜಿ ಪನ್ಪುಜಿ ಏರ್ ಬರ್ಪೆರೆ ಅಕ್ಲೆ ತಿಕ್ಕೊಂಡು ಆಂಡ ತೆರಿವು ನಡೆದು ದಾದ ಅಪ್ಪುಂಡು ಪೂರ್ಣ ಪ್ರಯೋಜನ ಪ್ರಾಪ್ತಿ ಅಪ್ಪು ಕಂಪ್ಲೀಟ್ ರಿಸಲ್ಟ್ ತಿಕ್ಕೊಂಡು ಅವೇ ಐದು ಶಾಸ್ತ್ರಗಳು ನಮಕ್ ಒತ್ತು ಕೊಡುದು ಪನ್ಪು ఒక అకల భగవంతన ధామకు పోపేరు ఈ భౌతిక జగత్తుగా పిర తిరుగుದ ಅಕಲ್ ಬರ್ಪುನ್ನೆ ಇಜ್ಜೇರು ಅವೇ ಅಂಚದ್ದು ಇತ್ಯಾವು ದಾಯಪಂಡ ಇನಿ ಚೂರು ಸೇವೆ ಅಂಚದ ಯಾನು ದಾದ ಮನ್ಪೆನಿ ಮತ್ತೆ ಬೇಗನೆ ಸ್ಟಾಪ್ ಮನ್ಪೇವೆ ಇನ್ನಿತ ಕ್ಲಾಸನ್ನು